ಶಕಟಿ ವಿಕಟಿ. मनी पेरे बच्ची तुने बच्चिंदा मणिपुर ओडे मणिपुर ये नमने कटदे मणिपुर इते बच्चे रे दादा मलता ही हाँ बच्चे रे दादा मलता हाँ नमने नलिपांड बच्चन दे गुल्लो ನಮರೆ ಓ ನಿನ್ನ ಬಗ್ಗೆ ಭಾರಿ ಬುಗಾರಿಯ ಮಾರೆ ಮೂಲವತ್ತು ಇದಾನಿ ನಿನ್ನ ದನಿಕ್ಲೆ ನಾಡು ನಾ ಸಂಬಳ ಕೊರಿಯರ ನಾಡು ಅತ್ಯ ಈಸಯ ಕೇಳನ ಈ ನಮನ ಕಟ್ಟಿನ ಬಚ್ಚಂದ ನಕ್ಲೆಗಳ ಬಚ್ಚಂದ ಅಪ್ಪಗ ಇಂತ ಕಟ್ಟುನ ಎತ್ತಾಯಿ ಇಂತ ಕಟ್ಟದೆ ಆಮದ ಹೋಗುಣ ಎತ್ತ ತುಂಬು ಕಟ್ಟು ಅಂತೆ ಇತ್ತ ಕಟ್ಟಂದೆ ಸಮಯ ಈ ನಮ್ನೆ ಅಪ್ಪನ ನಿಂಗೆ ಗೊತ್ತಿತ್ತು ರಾಯ ಬಣ್ಣಾಗ ಒಂದು ಗಟ್ಟಿಡು ಪಾತ್ರೆಗೆ ಬಣ್ಣಾಗ ಕಂಟಿಯಲ್ಲಿ ಕಟ್ಟದೇನು ಕೈಕಾರ ಬಂದಾಗ ಬಣ್ಣಗೆ ಇಡೇ ಕಟ್ಟದೇನು ಒಂದು ಕೈಕಾರಕ್ಕೆ ಉಸುಲು ಮಲ್ಪಗ ಬಣ್ಣಗ ಉಳ್ಳ ಹಿಡ್ದು ದಾದ ಮತ ದಿಂಜದಿರಿಂದ ಅಕಲೆಗೆ ಗೊತ್ತು ಯಾನು ಇಂಚ ಉದ್ದ ಒಂದೇ ಪೂರ ಕತೆ ಉಂಡತ್ತ ಒಂಜೊಂಜಿ ಅಂಗಿ ಮಾಡ್ತದಲ್ಲ ಅಪ್ಪನತ್ತದ್ದು ಯಾನಲ್ಲ ನಿರ್ದಿಂಕಿ ಅವೇ ಆ ಉಂದಾಪು ಗಾಯಂದ ಬಣ್ಣಗ ಐಟು ಬತ್ತಿನ ತುತ್ತಾಯ್ತುಡೆ ಸೀದಾ ವೇದಿಕೆಗೆ ನೆಟ್ಟು ಹೊಗ್ಗೊಡಂದು ಒಂಜರ ಗಂಟೆ ಕುಲೋ ಆಂಡಲ ಮಲ್ಲಜ್ಜಿ ನೆಟ್ಟೊಂಜಿ ದಾದನೊಂಜಿ ಮನಃಶಾಂತಿ ಉಂಡು ಈ ಬಣ್ಣಗ ಹೆಂಗ ಅರ್ಥ ಅಂಡಿ ಈ ಓಡನೆ ಪೋದುಪ್ಪುಲ ಮುಲ್ಪರ್ದೇ ಪೋತನ ಮುಲ್ತುರ್ದು ಪಿದರ್ದಿ ನೆಡ್ದವರ ಇಡೆಗೆ ಬತ್ತಿ ಅಂತಿದ್ದವರ ಗೋಪೂಜಿಂದ ತೀರ್ಮಾನ ಮಾಡ್ತದೆ ಬರ್ತಾನ ಇಜ್ಜಪ್ಪ ಅವಲ ಬೋಡು ನುಲಬೋಡು ಐಕ ನಿಗಲ ಮಾತಿರಲ್ಲ ಆಶೀರ್ವಾದ ಅಲ್ಲ ಬೋಡು ಮಾತಿರ ದೇವರದಾಗಲ್ಲ ನಿಗಲ ಆಶೀರ್ವಾದ ಓಡೆ ಮುಟ್ಟಲ್ಲ ಬೋಪೇನು ಪಕ್ಕ ಈ ಜಾಗದ ಗುಣನೇ ಅಂಚನೆ ಅಂಡ ಈ ಪನ್ನೆಟ್ಟು ಒಂಜಿ ಸತ್ಯಯ ನಾಲಯೊಂಜಿ ಬಾರಿ ಪರ್ತೆ ಉಂಡು ನಾಲಾಯ ಪರ್ತೆ ಎತ್ತಿನಟ್ಟು ನಿಗ್ಲು ಒಟ್ಟಿಗೊಳ್ಳೆ ಈಗ ಸೊರ್ತು ಗಿಡಪರ್ ನಿಗ್ಲು ಬದುಕಿನೇ ಅಂಚನೆ ನಿಖಲ್ ಅಂಚೆ ನಕಲು ಇತ್ತಿ ನಡೆದವರ ಇಂಕಲ್ ಅಂಚೆ ನಕಲಿಗೆ ಪ್ರವೇಶ ಮಲ್ಪರೆ ನಿಖಲ್ ಬಂದ ಕಡಲ್ದ ತಿಮ್ಮಿಂಗಿಲ್ಲ ಏನೋ ಎಲ್ಲಿಯ ಮೀನನ್ನು ಪರಪೆರೆ ಬುಡ್ಪರತ್ತ ಅವು ಎನ್ನ ಯೋಗ ಇದು ಸಾಗರ ನನ್ನ ಕಡಲ್ದ ತಿಮಿಂಗಿಲನೆ ಪುಣಿ ಬಾಕಿದೇನು ಪೂರ ಭತ್ತ ದಾಂಡು ಆವಡೆ ಇತ್ತ ದಾಣೆ ಎತ್ತಿನ ನಾನೆ ಉಂದಪ್ಪ ನಮಗಲ್ಲಿ ಬಂತಲ್ಲ ದಾದ ವಾಪಸ್ ಹಾಕೊಂಡು ಮಾಡ್ತಿರ್ಲಿ ಆರ್ನೊಟ್ಟಿಗೆ ಮಾಡ್ತೀನಿ ಹತ್ತು ಮಾರಾಯ ಅರಸುಲೆ ಆಯ್ಕೆಯನ್ನು ಸರಿ ಉಂಟು ಯಾನೆಕ್ಕಡ ಬಂಡಿಜ ಇರ್ನ ಮಗಳಿಗೆ ಒಂಜಿ ಮದುವೆ ಅವಡತ್ತ ಐಕ ಅವೇ ವಿಷಯ ಉಳ್ಳೆ ಅದಕ್ಕೇನೆ ಪಕ್ಕ ಒಂದು ಅಂಚತ್ತಿ ಎನ್ನ ಮಗಳು ಬೈತಿ ಜನ ಮಾರಾಯ ಆಳೆಗೆ ಒಂಜಿ ಮದುವೆ ಅಂದ್ರೆ ಏನಂದಾಜಿ ಮಾಡ್ತದೆ ಅಂದು ಹೇಗಿರ್ತದೆ ಯಾವ ಒಂಜಿ ಮೂಜಿನಾಲು ಪುಲ್ಲಿಯಲ್ಲೇನು ಗೊಬ್ಬ ಹೊಡುತ್ತುಂಡಪ್ಪ ಜೋಪುಲತ್ತ ಅಂದ ಯಾನುಲ್ಲೆ ಮಾರಿ ಅನ್ಪುಣೇರ ಅರ್ಥ ಮಾಡ್ಕೊಂಡು ಅಪಾರ್ಥೆನ್ನರ ಬಲ್ಲಿ ಅಪಾರ್ಥೆನ್ನತ್ತು ಅಪಾರ್ಥೆನ್ನರ ಬಲ್ಲಿ ನಿಗುಲು ಇತ್ತ ಪಂಡಿಗೆ ತಗೋಬೇಕು ಮದುಮನೆಗೆ ಮಗಳಿಗೆ ಮದುವೆ ಪುಳ್ಳಿ ಅಲ್ಲ ನಾವು ಮಗಳಿಗೆ ಹುಳ್ಳಿ ಅಲ್ಲ ಮಿರೇ ಹುಳ್ಳಿ ಅಲ್ಲ ಅಂದೆ ಮಿರೇಗೆ ಮಗಳಿಗೆ ಜೋಕಲ ಈಗ ದಾನ ಮಲ್ಪುಣು ಈಗ ಉಪಾಯ ಮಲ್ಪರಿ ಯಾನುಲ್ಲೆ ಅಂಚ ಎಂಚ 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 ಮದುವೆ ಅಲ್ಪಗ ಮದುವೆ ಬೇರೆ ಅಣ್ಣಾಡ್ಗ ಸೋ ಎಂಕ್ಲು ತವೇ ಸಮಸ್ಯೆ ಇಡಲ್ಲ ಮಾಡ ಏತೆಡ್ಡೆ ಜವ್ವನಿ ಇಂದಪ್ಪ ಎನ್ನ ಕಷ್ಟಗೊಂಜಿ ಸ್ಪಂದಿಸಾದ ಈ ತಾಣದ ಈ ಪಂಡತ್ತ ಈ ಬೇತೆತ್ತು ಎನ್ನ ಮಗೆ ಬೇತೆತ್ತು ಮಗ ಅಮ್ಮೆರೆ ಅಮ್ಮೆರೆ ಮಣ್ಣಿನ ಪಾಲಿಚ್ಚಿ ಮೂರನಿಕ್ಕೆ ತಿಕ್ಕೊಂಡ ತಿಕ್ಕಡು ಪಾಲ್ ತಿಕ್ಕೊಂಡು ನಂಗೆ ಅಮ್ಮೆರೆ ಬರ್ಬೇಕು ನಂಗೆ ದಾಣೆ ಅಂಚಮಣಿಗೆ ಅಂಚತ್ಯ ಮಗ ಇತ್ತಂಜಿ ಪೊಣ್ಣಗ ತಮೆರಾದುಂತುದು ಆ ಪೊಣ್ಣ ನಮ್ಮನ ಸಮಸ್ಯೆನ ಅರ್ಥ ಮಾಡ್ತಂದು ಒಂಜಿ ಆಣು ಮಗೆ ಆ ಮಗಿತ್ತುಂಡ ನನ್ನ ತಂಗಡಿಗೆ ಮದುವೆ ಮಲ್ಪೇರೆ ಎಂಚ ಜತ್ತದು ಪೋಪೇನ ಆಲೆಕ್ಕೊಡಿ ಈ ಪಿದಾಡುವಂಡ ಎಂಕ ಮಗ ಲೆಕ್ಕ ಲೆಕ್ಕದಲ್ಲ ಇಜ್ಜಿನಿಕ್ಕೆ ಲೆಕ್ಕ ಮಣ್ಣು ಮಾಡ್ಲೆ ಎನ್ನ ಅಪ್ಪೇ ಬೇಜಾರ ಬಿಡತ್ತ ಮಾರ್ರೆ ಆಂಡಲ ಮಲ್ಲೆಜ್ಜಿ ನನಕುಲು ಮಣ್ಣು ಅರಸ್ಮನ್ ಬಿನೇರು ಅಮ್ಮೆರೆಗೆ ಸಮಾನ ದೇವರಿಗೆ ಸಮಾನ ಆವಡಿಯನ್ನ ದೇವರಿಗೆ ಸಮಾನ ಇರ್ರಿ ಅರಸು ಬಂಡ ಅಮ್ಮೆರೆಗೆ ಸಮಾನ ಮಂತ್ರಿ ಬಂಡ ಮಂತ್ರಿ ಮಂಡ ಸಿದ್ದಮ್ಮೆರೆಗೆ ಸಮಾಧಾನ
ಅವಂಜಿ ಬೋಡ್ತೀರ ಅವಂಜಿ ಎಂಚಿನ ಉಪ್ಪಾಡು ಉಪ್ಪಾಡು ದಾನೆ ಬೇತದಾಲಜ್ಜಿ ಎತ್ತದಾಲಜ್ಜಿ ಎನ್ನ ಮಗಳು ಸರ್ವತ ಮದಿಮೆಗೆ ಪೂಜಾಲ ಚಪ್ಪಿ ಹಾಲೊಂಜಿ ಪೊಣ್ಣೆ ಪೊಣ್ಣ ಅಂದು ಇತ್ತೆ 16 ವರ್ಷ ಬರ್ಸೋತ್ತೊಂಜಿ ಮದಿಮೆ ಬಂದು ಪುನಃ ಕಾಲೋಡು ಅಲ್ಲಿಗಿತ್ತ 35 ವರ್ಷ ಕರಿಯಲ್ಲ ಏರೆಗೆ ಅನ್ಬುಣಿ ಮಗನಿಗತ್ತ ನಿಕ್ 35 ಕಡಿಮೆದ ಊಲ ತೋಜ್ಜ ಮಾರೆ ಅತ್ತ ಇನ್ ತುಳಗಂತೆ ತೋಜುಂಡು ಒಯ್ನು ತುಂಡಲ್ಲ 35 ತೋಜು ನನಗೆ 35 ಆತಜಿ ನಂಗೆ 35 ತೋಜಿಲ್ಲ ಮಲ್ಲಜ್ಜಿ ಇತ್ತೆ ಇಂಬ್ಯಾಗ 35 ತೋಜರ ಇಂಬ್ಯಾಗ ಜೋಡಿನಾಡು ಎಂದಾಯ ಅವೇ ನಿಮ್ಗೆ 35 ತೋಜಿಲ್ಲ ಮಲ್ಲಜ್ಜಿ ಅಂತ ಎಂಜಿನ ಹತ್ರ ಅಪ್ಪೆಲೆಕ್ಕ ತೋಜಿನ ಮಾತೆಲ್ಲ ನಿಕ್ಕ 35 ತೋಜಿಲ್ಲ 15 ಎತ್ತಲೆಕ್ಕ ತೋಜಿನ ಅತ್ತ ಕೈಗದ ಸೈಪಿನ ಎಲ್ಲ ಮಕ್ಕಳಿಗೆ 15 ಅಂದ್ರೆ 35 ಆವಡು ನೀ ಬರ್ತಿ ಕಾಪುಗ 15 ಆದೆ ಮದಿಮೆ ಆದೆ ಬುಕ್ಕ 2 ವರ್ಷ ಕರಿಯಡ ತೊಂದರೆಜ್ಜಿ ಒತ್ತೊಂಜಲ್ಲ ಆಣ್ ಬರ್ಚು ಅಲ್ಪಲ್ಲ ಆನಂದ ಪಣ್ಣಗ ಸೈಪಲ್ಲ ಅಂಜನ ನೀ ಕೆಲಸ ಮಾಡ್ಬೇಕ ಎಂಚ ಒಂಜಿ ಉಪಾಯ ಉಂಡೈ ಓ ಆಣನ ಮದ್ಮೆ ಆರೆ ಕೇನು ಜಾಳು ಅಂಜನ ಒಂಜಿ ಪೊಣ್ಣನ ಮದ್ಮೆ ಮಾಡ್ಬೇಕ ಆಪುಡ ತೂಕ ಎಕ್ಕೆ ಪುಲ್ಯ ಆಪುಡಯ ಪಣ್ಣನ ಮದ್ಮೆ ಮಾಡ್ತಾನ ಎಂಕುದಾದ ಸೈಪಿನ ಮಾರಾರೆ ಅವಳ ಆಪುಜುದು ಲಾಭ ಜಂಚಿನ ಮಾಡ್ಬಿಡ್ಬೇಕದ ಈ ಬಾರಿ ಉಪಾಯ ಪಣ್ಪುನಾಯಗೆ ಮಣಿಪರ್ಚಿ ಎಂಕು ನಾಡೊಂದು ಅಪ್ಪ ಯಾಲ ಮಂತ್ರಲ್ಲ ನಾಡೊಂದು ಅಪ್ಪ ಓಯ್ ಯಾನು ಮುಖ್ಯಮಂತ್ರಿ ಮೂಲಕ ಪೊದು ಮಂತ್ರಿ ಅತ್ಯ ಏನಲ್ಲ ಒಟ್ಟಿಗೆ ಎಲ್ಲಪ್ಪು ಮಲ್ಲೇಜಿ ಬಲೆ ಅರಸು ಬೋಡದ್ರ ನಿಜವಾದ ಈ ಊರ್ದ ಎತ್ತು ಇತ್ತೆ ಮೂಲ ಬರ್ತದ ಮುಖ್ಯಮಂತ್ರಿ ಅನ್ಪಿ ಉಪ್ಪಾಡು ಮಲ್ಲೇಜಿ ಉಪ್ಪಾಡು ದಾದ ಮಲ್ಪ ನಿಕಲ್ ಒಟ್ಟಿಗೆ ಸೇರ್ನೆ ಇಡಬೇಕು ಒಂತೆ ಬರ್ತಾರಲ್ಲ ಮುಖ್ಯಮಂತ್ರಿ ಆಪೇರತ್ತ ಆವಾಡಂಚು ಉಪ್ಪಾಡ ಆವಡಿ ಪಿದಾವಡೈತು ಬಿದ್ದಾಡುವಾರ ಓಲ್ ಆನುಂಡು ಬರ್ಲಗಂಟದ ಆನು ಒತ್ತೊಂದು ಬೆಲೆ ಎಂಕಲ್ಲ ಈ ಮಂಡೆ ವೆಚ್ಚ ಮಾಡಿ ಬರಲಿ ಎಂಕಲಲ್ಲ ಆಶೀರ್ವಾದ ಎಂಚಿನ ಒಂಜಿ ಮಲ್ಪುಲೆಮ್ಮ ಸೈ ಎನ್ನ ಮಂಡೆ ವೆಚ್ಚ ರುಂಜಿ ಕಡಿಮೆ ಅರಸಲ ಎಂಕುಲ ಬೋದು ಬರ್ಪ ಮಂತ್ರಿಲೆ ಯಾನು ತಗೊಮ್ಮೆ ಆಗ ದಾಲ ಕಡಿಮೆ ಮಲ್ಪಡೆ ಸ್ವಾಮಿ ದಾಲ ಕಡಿಮೆ ಮಲ್ಪುಜಿ ಇಂತ ಮಟ್ಟಿಗೆ ಒಂಜಿ ಬಾಲ್ಯಾವು ಅನ್ನೊಂದು ಆಯೆ ಕೊರ್ಪುನೈಟ್ ಕಡಿಮೆ ಮಲ್ತಂದ ಆಯೆ ಬೇಲೆಲ್ಲ ಕಮ್ಮಿ ಮಲ್ಪ ಹೆಂಗ್ ಗೊತ್ತುಂಡವು ಅನ್ನಂದು ಮಂತ್ರಿಲೆ ಇಂತೆಟ್ಟು ಕಮ್ಮಿ ಹತ್ತಿ ಹಿಂಗ ಕುರ್ಜಿಡ್ಲಾ ಬೇಜಾರಿಗೆ ನಮ್ಮನೆ ಅಂಚಿನ ಹಿಡ್ದವಲ್ಲ ಅಭಿಮಾನವನ್ನು ಇತ್ತು ಬೈದಿನಿ ಇರ ಪಣೋಂಗ್ ಬೈದಿನ ಎತ್ತಿ ಅವನೇ ಪಡಿರಿ ವಿಷಯ ಪಂಡನ ಇರಿ ಎಂಕೆಟ್ಟೆನ್ ಅಪ್ಪಂಡ ತಡ ಮಲ್ಪುನತ್ತು ಜತ್ತೆ ಶಕಟಿ ಕಲಕು ಗತ್ತಿಡಿ ಜತ್ತೆ ಜತ್ತೆ ಶಕಟಿ ಕಲಕು ಗತ್ತಿಡಿ ಊರು ಕೇರಿ ಸಾದಿ ಬೀದಿ ಬರುವ ತಿರ್ಕೊಡು ಊರು ಕೇರಿ ಸಾದಿ ಬೀದಿ ಒರ್ಲ ತಿರ್ಕೊಡು ಮಾರನಂತಿ ಆಣನುಂಡಿ ಮಾರನಂತಿ ಆಣನುಂಡಿ ನಮೊಲ ನಾಡುಡು ಮಾರನಂತಿ ಆಣನುಂಡಿ ನಮೊಲ ನಾಡುಡು ಊರು ಕೇರಿ ಸಾದಿ ಬೀದಿ ಒರ್ಲ ತಿರ್ಕೊಡು ಮಾರನಂತಿ ಆಣನುಂಡಿ ನಮೊಲ ನಾಡುಡು ಮಾರನಂತಿ ಆಣನುಂಡಿ ನಮೊಲ ನಾಡುಡು ಶಕಟಿ ಕೊರಗು ಗತ್ತಿಡಿ ಜತ್ತಿಡಿ
शकटे विकटे पुढं सोंगट काही येता हा बघ दाय देतो नाही అక్కడ రెడ్డి జన్ల బోడుంది నన్ను బచ్చావు తిరగడుకు ಹಾ అప్పుడు పాలగడదు పద ఉంది పెరియన ఒరియనే నలిపోను ಅಕ್ಕಲ್ಲ ಮಂಡಡಿಂಚೌಂಡು ఇంచా పొద్దున ఆడరేవల్లి నిక్కుదాల దిక్కెరవల్లి మల్లెజ్జి ಚೀಂತ್ರಿ ಮಲ್ ಬೆರದ ನಮ್ಮನೆತ್ತ ಆವಡೆ ಹ್ಮ್ ನಮ್ಮ ಮಿತ್ರೇದೆ ಎಂಚಾಂಡ ಲಾಪುನು ನಿಕಲ ಮಾತ ಆಶೀರ್ವಾದ ಕೊಡ್ನಂಕ ಅಕಲ ಆಶೀರ್ವಾದ ಎತ್ತಂದ ಎಂಗು ದುಂಬೋಲಿ ರಾಮವಲ್ಪುರ ಮಂದಿರಲ ಇಂಚನೆ ಆಶೀರ್ವಾದ ದೆತ್ತೋನಂದೇ ಇತ್ತಂದಂಡ ಏತು ಬೋಡಾವು ಮಾರೆ ನಿಕ್ ಆಶೀರ್ವಾದನೇ ಮುಖ್ಯ ಪ್ರಾಮುಖ್ಯತೆ ಅನ್ನಂದು 5 ಬೊಕ್ಕ ಪಣ ಹೋಯ್ತದೆ ನಾವು ಬರ್ಪುಡು ಅವನೇ ಬನ್ನಿ ಕಡೆ ಓ ಯಾನು ಜಿಗಲೆ ಗುರುಂದು ಯಾನು ವಲ್ಲ ಜನ ಅಂದ್ಕೊಂಡಲ್ಲ ಆ ಅಡಿಕೆ ಬರು ಏಪಲ ಒಂದು ವಿಷಯ ಗೊತ್ತಾಯ್ತಾ ಒಂದು ಇತ್ತಾಪಗ ನಮ್ಮ ಬಂದಿರಲೇ ಕೊರ್ತು ಕರೀನೆ ಏನೇ ನೀರೊಂದು ಬರ್ತರೆ ಅರಸರು ಬಣ್ಣ ಪಾತ್ರಂಡು ಹಂಚಿ ನಡೆದವಲ್ಲ ರಾಣಿ ಓಲು ಹಾಗೆ ತಿಕ್ಕಂಡು ಬಳಿಯ ಕೂದೂರಿದ ಬೆರಿಟಿಕೂದು ಲೋಕದ ಗುಣ ಮಲ್ಲಿ ಅಂಗಡಿಯ ಲೋಕ ತಿರ್ಗುಣ ಮಲ್ಲೆ ಲೋಕ ತಿರ್ಗುಣ ಮಲ್ಲೆ ಮಲ್ಲೆ ಜತ್ತು ಪಿದಡುವೆ ಬಾರಿ ಬಿರುಸುಡು ಜತ್ತು ಪಿದಡುವೆ ಬಾರಿ ಬಿರುಸುಡು ಪೊರ್ಲುಡಾರಿ ಪೊರ್ಲುಡಾರಿ ಮಲ್ಲೆ ಜಿಣ್ಣಲ ಮರಲಿ ವಾ ಊರುಡ್ದು ಬೈದಿನಿ ನಾನು ಇಡೇ ಮುಟ್ಟಕಂತ ಎತ್ತ ಇರತ್ತಾನೆ ಪಟ್ಲೇರ ಬೈದಿನ ಉದ್ದೇಶ ಬೇತಂಡು ಒಕ್ಕಡೆ ಬೊಲ್ದು ಕೂತ್ರೆ ಮತ್ತೊಂದು ಬೈದಿಜೆ ಎತ್ತ ಪಿರೌಡು ಬೇತೆ ಬೇತೆ ವಿಷಯಗಳು ಏನಮ್ಮೆ ಬರೀ ಆಯೇ ಪೀಠನ್ ಬುಡ್ದು ಕೊರು ಕೆಲವರೇ ಗೊಂಜಿ ನಮ್ಮನೆದ ಮರಲು ಆಯೇ ಮದ್ಮೆ ಅದು ಯಾನಾತೆ ಯಾನ್ ಮದ್ಮೆ ಅದು ಕುಡೊಂಜ ಯಾರವಲ್ಲಿ ಯಾನ ಅವಾಗ ನಂಕ ಆಸೆ ಇಜ್ಜ ಆಸೆನೇ ಒಯ್ಕ ಕಾರಣ ಎಡ್ಡೆಗಳುಂಡು ಹಾಳುಗಳುಂಡು ಅಂಚದು ಪುನಗ ಎನ್ನ ಆಸೆ ಬೇತೆ ಒಂಜಿ ಮದಿಮೆ ಅವಡು ಒಂಜಿ ಸಂಸಾರ ಮಲ್ಪೋಡು ಅನ್ಪುನ ಆಸೆ ಯಾನು ಬಿದಾಡ್ದು ಬೈದೆ ಆಸೆ ಓಡೆ ಮುಟ್ಟ ಎತ್ತುಲೊಂದು ಪಣಿಯರ ಸಾಧ್ಯ ಇತ್ತು ಪಾತೆರೆಲ್ಲ ಒಂದೇ ಬೋಡಿಗೆ ಶಬ್ದೋಲು ಮಾತ ಬೇತೆ ಬರ್ಪುನ ಅಂಚಾದು ಪುನಗ ಹೆಚ್ಚ ಪಾತೆರೆಯರ ಪೋಪುಜೆ ಒಂದೇ ಪಾತೆ ಹಿಡಿದು ಕೊರ್ಲುಡು ಮುಗಿ ಹಿಡಿದು ಇಂಜ ಪಾತೆ ಹಿಡಿದು ನಾಚಿಕೆ ಇಟ್ಟು ಅಡ್ಡಿ ಅಂತ ಅಂಚಾದು ಪುನಗ ಎನ್ನ ಆಸೆ ಮದಿಮೆ ಅಪಿನ ತೂಕ ವೆಂಚಿನ ಪೊಣ್ಣು ದಿಕ್ಕೋಲು ಕಾದರೆ ಉಂಡ ಅದು ಕಾದರದ ನಂದು ಕೋಡ್ದ ಆಟನ ಒಂದು ಯಾನಿಯರು ನಿಕ್ಕು ತೂನ ಗೊತ್ತಾಗ ಐತ ಬಿಡು ಉತ್ತ ಮಾತಾಡ್ಕಲ್ಲ
ಐಟ ನಾನು ಬುಡುಪುಣ ಲತ್ಯಾನ ನೆಟ್ಟೊಂತ ನಿಕ್ಕೊಂತೆ ಫಲಗದ ಅಭ್ಯಾಸ ఒక ಎನ್ನ ಊರು ಕಾಲಿಂಗ ಊರು ಐಟು ಮಾತ್ರ ಒಂದು ಚೂರು ಅಲ್ಲತ್ತೆ ಏರಿ ಉಲ್ತು ಗೊತ್ತ ಯಾನು ಕಾಲಿಂಗ ಊರುದ ಒಂಜಿ ಎಲ್ಲಿ ಅರಸಿ ಆ ಅರಸೆ ಕುಶಲದ ಅರಸೇನಾ ಖಾಲಿ ಅರಸೇನಾ ಕುಶಲದ ಅರಸೇನಾ ಅವು ಗೊತ್ತು ಜಿ ಅವಕಲ್ಲ ದೇವೇರ್ ಲೆಕ್ಕ ಅಂತಿನ ಪಾತಿಯವ್ರನ್ನ ಪಾತ್ಯಾರ ಸರಿ ಇತ್ತ ಯಾನು ಬೈದಿನ ಉದ್ದೇಶ ನಿಖಿಲೆಗೆ ತಿರಿದುಂಡ ನಾನೇ ಉದ್ದೇಶ ಯಾನೊಂಜಿ ಮದಿಮೆ ಆವಡೊಂದುಲ್ಲೆ ಒಂಜಿ ಊರುಡು ಎಟ್ಟೆ ಪೊಣ್ಣಿತ್ತನ ಬಲ್ಲೆ ಕೂಡ ನಿಖುಲ್ ತೋತಿನತ್ತು ಎಂಗೇ ತಜಿಪೋವನವಳು ಮದುವೆ ನಿಕ್ಕೆ ತೂಲ ತೂಲ ಎಚ್ಚಿ ಚೋದ್ಯ ನಾಡಿ ಊರು ಕೊಂಡು ನಮ್ಮ ಭಾಗ್ಯ ಎಚ್ಚಿ ಚೋದ್ಯ ತೂಲ ಶಕಟ ನಮ್ಮ ಭಾಗ್ಯ ಮೂರು ಕೊರ್ದು ತೊಡು ನಮ್ಮ ಭಾಗ್ಯ ಮೂರು ಕೊಲ್ತುಡು ನಮ್ಮ ಭಾಗ್ಯ ವೈಟಿಲ ಸಮಗಿಜ್ಜಿ ಮದಿಮಯ ಐತೊಡು ಬಲೆ ಅರಮನೆಗೆ ಮದಿಮಯ ಐತೊಡು ಬಲೆ ಅರಮನೆಗೆ ನಮ್ಗೆ ಎಂಜಾಣು ಗೊತ್ತುಂಡೆ ಒಂದು ರೋಗಿ ಬಯಸಿದ್ದು ಹಾಲು ವೈದ್ಯ ಕೊಟ್ಟದ್ದು ಹಾಲು ಬನ್ಲೆ ಕಾಣು ದಾಯಂದು ಬಂದಾಗ ನಮ್ಮ ನಾಡೊಂದು ಗೊತ್ತಿಂದಾದ ನಂಗೆ ಮದುಮೆಯ ಬೋಡು ನಮ್ಮ ಮಹಾರಾಣಿಗೆ ಸರಿಯಾದ ನಿಂಚಿನ ಹೊಣ್ಣು ಓಡು ಆನೆ ಬೋಡು ಅಂತ ಉದ್ದೇಶ ಬಂದಾಗ ರಾಣಿ ಹೊಲಂತಿ ಪಾಪ ಪಲ್ಲೆಕ್ಕ ಕೇಂಡು ಬಂದಾಗ ದಾದಾ ಪಾತೆರವರಿಂದ ಹೆಂಗ ಅರ್ಥ ಅವಡತ್ತ ಚೂರು ಬರ್ತೀನಿ ಎಂಜಗಳಿಗೆ ಉಂಟುಲೆ ಅರಸುಲೆ ಓಲಾಜಂತ ಪೂರ್ವವಾಸನೆ ಉಂಡಾದನ್ಯ ಕೆಪ್ಪೆನ ಎಂಚೈಜನ ಪಾತೆರಚ್ಚಿ ಒಂಜಿಡಿದ ರಡ್ಡು ಬಾತಿರ್ ಜನ ಮೂಜಿ ಬಾತಿರು ನೆಟ್ಟ ನೆಟ್ಟು ಮಣಿ ಪಂದೆ ಕುಲ್ದು ನಾವು ವಿಜಿನ ಇಟ್ಟ ಭಾರಿ ಭಂಗ ಉಂಡು ಗೊತ್ತಾಯ್ತ ಅವು ಎಂಕ್ಲಿಗೆ ಮಾತ್ರ ಗೊತ್ತು ಆಯ್ತಾ ನಿಕಲ್ನ ಅನುಭವ ಶರಣು ಅವು ಎಂಕ್ಲಿಗೆ ಹೊಂದಾಣಿಕೆ ಆತನಿಂದ ಈ ತತ್ತಲ ಮೀ ಪೆದಂ ಬಾತಿರಡೆ ಆಗಿರ್ತೆ ಗೊತ್ತಾಗತ್ತೆ ಆನ ವೈದಿ ನಂಗೆ ಇಂಚಾಣ ಮಂಗೆ ಮಲ್ತದೆ ನಮ್ಮ ಅರಸುಲ ಪಲ್ಲೆಕ್ಕನೆ ಅರಸುಲ ಮಗಲಿಗೆ ನಾದಿ ಕಟ್ಟೋಡು ಕಟ್ಟದು ಉಂಡ ನಂಗೆ ಪೂರಾ ಸರಿಯಿಂದ ಬನೇನೆ ಪೂರಾ ಸರಿ ತೂನ ಗೊತ್ತಾ ಅಂಚಿನೇ ಬೋರ್ಡ್ ನಂಗೆ ಅಂಚಿನೇ ಬೋರ್ಡ್ ಅಂಚಿನದವರ ನಡೆದ ಪಾತ್ರೆಗ ಅವಂದೆ ತುರುಟಿ ಇರ್ಬಾರ್ತಿರ್ಲಿ ಒಂದೊಂದು ವಿಷಯ ಬಂದಿರಲಿ ದಾದಾ ಬಂದು ಆಂಡ ನಿಕಲ್ನ ಬಾತ್ಯರ್ನ ಆಂಡ ಶುರು ಮಾಡ್ಕೊಳ್ಳಿ ಶುರು ಯಾನು ಮದಿಮೆಯರ ಬೈದಿನಿ ಒಂಜಿಗಳಿಗೆ ಹೋಗ್ಲಿ ಒಂದು ಬರ್ಕೊಂಡಿದ್ದ ಶುರು ಮಾಡಿ ನಮಸ್ಕಾರ ಇನ್ನು ನಮಸ್ಕಾರ ಒಂದು ದಿಕ್ಕಲ್ಲಿ ಮಾಡಲಿ ಈಗ ವಿಷಯವಲ್ಲೇ ವಿಷಯ ಮಕ್ಕ ಒಗ ಕೂಟಾಲೆ ಉಂಕುಣ ಉಂಕುನೆ ಕೊಂಚ ಕ್ರಮ ಇದ್ದ ಮೆಲ್ಲ ಚುಚ್ಚೂರೇ ಉಣ್ಣು ಒರಾನೆ ಬರ್ಮುದು ಬಾಟ ಪೂರ ಒರಾನೆ ಹೋಗ್ಬಿಡ್ಬೇಕ ಈ ರೈತುಳ್ಳಾರ ಮಾರಿ ಯಾ ನೆಟ್ಟುಲ್ಲ ಹೆಂಗ್ ಬಚ್ಚಿಡ ತಮ್ಮನು ಇವಾಗ ಏತು ಬರ್ತಿಲ್ಲ ಅಂತಲ್ಲ ಹೆಂಗುಂತಾರ ಅಬ್ಬ ತಮ್ಮನು ಏಪಲ ಎಕ್ಕುಲ ಅಂಚೆ ಇನಿ ಒಂಜಿದಿನ ಇಂಚವಲ್ಲಾತೆ ಅಲ್ಲ ಸಮಾಧಾನ ಮಾಡ್ತಾನೆ ಒಂದು ಅರಸಲ ನಮಸ್ಕಾರ ಇರೇ ಕೊಂಚ ಮರಲು ಉಂಡಾತೆ ಏನಿಗೆ ಮಾಡಲು ಮರಳು ಸುಮಾರು ಉಂಡೆ ನಾನು ನೆಟ್ಟೊಂಚೂರು ಮರಳಿಗೆ ಕೊಡಿದ್ದೀನಿ ಬಂದೆ ಮಂತ್ರಲ್ಲ ಮುಚ್ಚಿ ಏನು ಬೈದಿನ ಉದ್ದೇಶ ಎಂಜಿನ ಬಂದಾಗ ಎಂಕೊಂಜಿ ಮದಿಮೆ ಆವಡು ಅದೇ ಮದಿಮೆ ಆವಡೊಂದು ಮಂತ್ಕೊಂಜಿ ಮರಳುಂಡು ಅಂಚಬಳೆ ಮದಿಮೆ ಆವಡಿದೆ ಎಂಕೊಂಜಿ ಯೋಗ್ಯತೆದ ಒಂಜಿ ಪೊಣ್ಣ ನಿಕ್ಕಲು ದೊಜಿಪಾಯರಂದಾಂಡ ಆ ಪೊಣ್ಣನೆ ಮದಿಮೆ ಆವಡು ಬಂದ್ಬಿಡ ಆಸೆ ಆಕಾಂಕ್ಷೆ ಬೈದೆ ಅಂಚಿನ ಒಂಜಿ ಪೊಣ್ಣು ಎಂಕ್ಲೇಡ ಉಂಟು ಏನಾಡ ಉಂಟು ಅಂಚಿನ ಒಂಜಿ ಪೊಣ್ಣು
ಎಂಚುಂಡು ಪೊನ್ನು ಬಾಬಾ ಇತ್ತೆ ಪೊನ್ನು ತೂಪುನಲ ಒಂಜಿ ಪೊನ್ನು ತೊಜಿಪೋನಲ ಒಂಜಿ ಇತ್ತೆ ವಾ ರೀತಿದ ಪೊನ್ನು ನಿಕುಲು ತೂತಾರ ಎಂಕುಲು ತೂದಾತಂದು ದಯಪನ್ನಗ ಪೊನ್ನನ ವಿಷಯ ನಮ್ಮ ಒಂಚೂರು ಜಾಗ್ರತೆ ಮಾಡ್ಕೊಡ ಬಾರಿ ಮಂಡೆ ಖರ್ಚು ಒಂಜಿ ಫಲವಸ್ತು ದೆತ್ತೋನ್ಲೆಕ್ ಎಂಚವು ಇತ್ತೆ ಫಲವಸ್ತು ಇತ್ತೆ ಒಂಜಿ ಓಲ್ ಜಾಗೆಡ್ ಉಪ್ಪುನ ಅಂಗಡ್ಡೆ ಅವಳು ನಮ್ಮ ಕೆಲವು ಸರ್ತಿ ಒರಿಯ ತಿಂದು ದಯಬೇಕ ನಮ್ಮ ಇನ್ನು ತೂಡ ಪುಂಟಿ ನೋಡ ಎಂಚ ಅನ್ನ ಅನ್ನಜಾನೆ ಅನ್ನಯ್ಯಾಂಡೆ ಅಂಚ ಬಂಡದು ಒಂದಿತ್ತೆ ಏರ್ಲ ತಿಂತಿಜೇರಿ ಇತ್ತೇಟ ಅಂಚತ್ತೆ ನಿಕುಲು ಇತ್ತೆ ರುಚಿ ತೂದು ಯಾನ್ ಅನುಭವಿಸುನ ಬೇತೆ ಯಾನೇ ತಿನ್ನದ ಅನುಭವಿಸುನ ಬೇತೆ ಅಂದು ನಿಕಲ ಪುಂಡಿ ಎಂಚಂದು ಎಂಕ ಓಡಾತೆ ಎಂಕಿತ್ತ ಈ ರಡ್ಡು ನಮೂನೆದು ಇರುವ ನಮೂನೆ ಅಂತ ಎಂಕ ಗೊತ್ತಾಯ್ತಪ್ಪ ಎಂಕ್ ನಿಕುಲು ಆ ಉಂದು ಬಂದಾಂಡ ಆ ಪೊಣ್ಣು ಯೋಗ್ಯತೆ ಉಂಡುಂದು ಬಂದಂದಾಂಡ ಆ ಪೊಣ್ಣು ನಾನು ಮದಿಮೇರ ತಯಾರಿಲ್ಲ ಇನ್ನ ನೆಟ್ಟಿ ಏಸವು ಪನ್ನಗ ಇತ್ತೇನೆ ಬಂಡಿ ನೆಂಕ್ ಇರ್ನ ಓವು ಮೇರೆ ಇನ್ನ ಒಂದು ಎಕ್ಕಡ ಮುಟ್ಟೆ ಗೊತ್ತು ಜಿತ್ತೆ ಗೊತ್ತಾಯ್ತು ಇದಕ್ಕೆ ಉಲಾಯ ಬಂಟೆ ಅಂಚತ್ತಿಗೆ ನ್ಯಾನೆ ಒಗಂಚಿನ ಇರ್ ಮಂತ್ರಿಯ ಅತ ಸೇವಕೇನ ಅತ ವಿದೂಷಕೇನ ಎಂಚಿನ ನಿಂಗ ಆನೆ ಮಂತ್ರಿ ಆಪೆ ಅರಸು ಆಪೆ ಪೊಣ್ಣ ಆಪೆ ಆಣ ಆಪೆ ಇರಗಾರ ಆಪೆ ಒಂದು ಲಾಭ ಇರೇಗಾಯ ಮಂಡೆ ವೆಚ್ಚ ನಾನು ಎದ್ದಾರ ಮಾತಿರ ಪ್ರಥಮ ಮಾತಿರತ್ತೆ ಅರಸು ಅಂದು ಅರಸಲೆ ಪುಣ್ಯ ಎಂಚುಂಡು ಪೊಣ್ಣು ಕೊಣ್ಣಿ ಅವನ್ನ ನೆಚ್ಚಿ ಸಾವು ಮಾತಿರ್ತೀನಿ ಮದುವೆ ಒತ್ತೊರಡಿ ವೈಶಾಖ ಬಲ ಪೊಣ್ಣು ಬಂಡವು ಬಾರಿ ಪೊರ್ಲ ಗಂಟದ ಪೊಣ್ಣು ಮತ್ತೆ ನಿಕುಲು ಗಡಿಬಿಡಿ ಮಲ್ಪುಣ ತೂನಾಗ ದಾದನ ದೋಷ ಹೌದನ್ನೇ ಮಲ್ಪೋರ ಹೌದನ್ನೇ ಸೊರ ಹಂಚಾಪುನು ಅವು ಆ ಕ್ಷೇತ್ರದ ಇಡೇ ಬತ್ತ ನಾನು ಭಕ್ತಂಡಲ ಆಕೆಯಪ್ಪಜ್ಜಿ ನಮ್ಮನೆ ಅಂಚದು ಪುನಗ ಪೊಣ್ಣು ತೊಂದರೆ ಪೊಣ್ಣು ಪೂರ ಸರಿ ಉಂಡು ಎಂಚುಂಡು ವರ್ಣನೆ ಮನ್ಪುಲೆ ಬಾರಿ ಪೊರ್ಲುದ ಪುಣ್ಣು ಸತ್ಯ ಅಂದಪ್ಪ ಆ ಕಾರಂದು ಕೊಂಡದಾದ ಅವು ಆನೆದ ಕಾರ್ ಅಪ್ಪಣ್ಣ ಉಂಗುರು ಬುಡೋಡ ಅಪ್ಪಣ್ಣ ದೇವಿ ಅತ್ತ ಆನದ ಕಾರ್ದಲಕ ನೆತ್ತೆರು ವೈಪೇರೆ ಗಜ ಗಾಮನೆ ಗಜ ಗಾಮಿನಿ ಎಂದು ಆನೆದಲಕ ನಡಪುಣಾಲು ಆನೆದ ನಡಕೆ ನಡಕೆ ಆನೆ ನಡಪುಜ ಆನಮನೆ ಒಂಜೊಂಜಿ ಬಕ ಆನೆಕ ರೋಗದ ಪುಣ್ಣತ್ತ ಅಂದ ಅಂಚ ಬಾರಿ ಪುರ್ಲದ ನಡಕೆ ಅಂದು ಆ ಸೊಂಟಂದು ಬಂಡ ಇಂಚವು ಹಿರಿಯ ಪದ್ಧತಿ ತೂತಾರ ಮಾತ ಇನ್ನು ಒಟ್ಟಲೆ ಆಗಿ ಸಂಸಾರ ವರ್ಣನೆ ಮಲ್ಪುಣಗ ನೆಟ್ಟಿ ದಾದನ ದೋಷ ಉಂಡು ದಾಲಜ್ಜಿ ಮೇಲ್ಮೇಲೆ ಮಾತ್ರ ಕಾರಣ ವರ್ಣನೆ ಬಂದನ ಬೇಜಾರಜ್ಜಿ ಸೊಂಟ ಕಡೆ ಮುಟ್ಟ ಬತ್ತೆ ಅಡೆ ಮುಟ್ಟದಲ್ಲ ದಲ ಆತಜಿ ಅಡೆ ಮುಟ್ಟದ ದಾದನ ಒಂಜಿ ಸಂಖ್ಯಾ ಸಂಖ್ಯೆ ದಾಲಜ್ಜಿ ತುವಿನ ಬಂಡೆ ಆತಿ ಈ ದಾಲ ಮಂಡೆ ವೆಚ್ಚ ಮಾಡ್ತಾರೆ ಬಲ್ಲಿ ಮಂಡೆ ವೆಚ್ಚ ಕಂದಿನ ಪುಣ್ಣು ಬಾರಿ ಪುರ್ಲದ ಪುಣ್ಣು ಆ ಕಣ್ಣಿಂದ ಬಂಡದಾನ ಆ ದ್ರಾಕ್ಷದ ಅವಲ ಇಂಚಿನ ಈ ಹಾಳಾಯಿನ ದ್ರಾಕ್ಷದಲ್ಲ ಕಾತು ಪುರ್ಲದ ಕಣ್ಣು ಮೆತ್ತನೆ ಉಂಡು ಆಲಾಯಿನ ಬಂಡೆ ಎಂಚವು ಅವು ಮೆತ್ತನೆ ಅಂದ ಆತ ಮೆತ್ತನೆ ಉಂಡು ಕಣ್ಣು ರೊಟ್ಟಿದ ಹಣ್ಣದ್ದು ಬಾರಿ ಪುರ್ಲದ ಪುಣ್ಣು ಆ ಮೂಂಕುಂದು ಬಂಡ ಈ ಬದನೆ ಇಜ್ಜ ಆ ಉದ್ದ ಬದನೆ ಆತ ಪುರ್ಲದ ಮೂಂಕವು ಗಿಲಿ ಮೂಂಗು ಅವೇ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ಅತ ಎಲ್ಲಿ ಉಂಡು ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ಬಂದಾಗ ತೊಂದರೆ ಅಜ್ಜಿಂದು ಅಂಚ ತೊಂದರೆ ಬರಬೇ ದಾಯ ಸೈಕುಲ್ ಮಾರ ಜೊತೆ ಬೈತಾರೆ ಬಾರಿ ಪುರ್ಲದ ಒಂದು ತಪ್ಪವನ್ನ ಮಾರಿ ತುಲೆ ಈರೇನ ಕೈ ತಲುಪ 90 ಉಂತುಂದಾಂಡ ಅವು ಇಂಚಿನ ಒಂಜಿ ಅನುರೂಪ ಅಂದ ಬಂದ್ಪೇರಂತ ಆತು ಪುರ್ಲದ ಪೊಣ್ಣು ನಿಕ್ಕಲ ಒಂಜಿ ಹೊಂದಾಣಿಕೆ ಒಂಜಿ ಮದಿಮೆ ಆಯಾರಂದಾಂಡ ಅನುರೂಪ ಅಂದ ಅಂದು ಒಂಜ ಕೊಂಜ ಹೊಂದಾಣಿಕೆ ಆಪುಂಡು ಆ ಪೊಣ್ಣ ನೀರು ಒತ್ತು ನೋಡು ಆತು ಬರ್ಲುಂಡ ಮಲ್ಬಡಿ ಗಡಿ ಬಿಡಿ ಪಿದಡಿಯ ಯಾನಿ ಮೆಚ್ಚಿಯೇ ಜವಣರೇ ಮಲ್ಪಡಿ ಗಡಿ ಬೇಡೆ ಮಲ್ಪಡಿ ಗಡಿ ಬಿಡಿ ಪಿದಡಿಯೇ ಯಾನಿ ಸಂಗದ ಉಳ್ಳನು ಬಿಲ್ಗುಡು ಬುಳ್ಳಿದು ಮದುವೆಯೇ ಮರುವೆ ಮೆಚ್ಚಿಯೇ ಜವಣರೇ ಆಯ್ನಾತ್ ಬೇಗ ಆನೆ ಬಲಿಪೆ ಫತಾಣಿ
ಅಂದಾಜು ಉಂಡ ಮಾರ್ರೆ. ಇನ್ನೊಂದು ಎರಡು ಬಲ್ತದೇನು ಓಡಿಯೊಂದಿಲ್ಲ ಬಳಿ ಪೂಣೆನ ಒಟ್ಟಾರೆ ನಾನು ವಿರೋಧರಿಗೆ ಓಡಿದ್ದು ಬಲ್ದಿನಿ ಅಲ್ಲಿ ವಿರೋಧದಲ್ಲಿ ಬನ್ನಾಗ ಆರೆ ಈ ಕೊಡ್ತುಗು ಬತ್ತದ ಎಂಕ್ಲೆ ಕೊಂಜಿ ಬರೀರತ್ತ ಅನ್ಪುಣ ಉದ್ದೇಶೋಡು ಬಲ್ದಿನಿ ಅಲ್ಲಿ ಕುಟಾವು ಕೊರಿಯರತ್ತ. ಇಲ್ಲಡಲ್ಲ ಪೊನ್ನನ ಪುದಾರಿಗೆ ನೋಡು ಎಕಡೆ ದಿಂಚ ಜಾಗ ಅಂತೀನಿ ಎಂಕ್ಲು ಪೊನ್ನನ ಪುದಾರ ನೀರು ಕೇಂದ್ರ ಜನ ಎಂತ ಬಂತು ಜಾ ಇರು ಪೊನ್ನನ ವರ್ಣನೆ ಪರಮಂಡಾರು ಸೊಂಟಗಡ್ಡೆ ಬಣ್ಣಗ ಉಂಟಾರು ಬರ್ತೀನಿ ನಾನು ಎಂತ ಅಪಗಣೆ ಒಂಚೂರು ಸಂಖ್ಯೆ ಬರ್ತದೆ ಅಂಚೆ ಸಂಖ್ಯೆ ಇತ್ತ ಪೊನ್ನೆಂಚುಂಡು ಪೊನ್ನು ರತ್ತಿ ಗೊತ್ತುಂಡ ರತ್ತಿ ರತ್ತಿಗೆ ಮಣ್ಣು ಬಡ್ಲಿ ಸೀದಾ ಬಣ್ಣೆ ನೀರು ಊರ್ವಶಿ ಅವು ಯಾನ್ ಎಲ್ಲಿ ಅಪ್ಪುನಾಗ ಇಂಜಿನವು ಅವು ರತ್ತಿ ರತ್ತಿ ಬಂದ ಮಾಮಿನ ಮಗಲು ಇರ್ತಿಲ್ಲ ರತ್ತಿ ಇಲ್ಲ ರತಿ ಮನ್ಮತ್ತೇರಂದು ಬಾರಿ ಬೊರ್ಲದ ಬೊಣ್ಣಗೆ ಅಲ್ಲ ನಮ್ಮಲ ತೂತು ಜಗೇಂದು ನಾತಿ ಪೂರ ಬರೆದು ಬಾಡ್ದಿರಂಚ ಪುರಾಣದ ಆತು ಬೊರ್ಲ ಗಂಟದ ಬೊಣ್ಣು ಒಂದು ಇರು ತೀಯರ್ ಇತ್ತ ಆಪಿನ ಬೊಣ್ಣ ಅತ್ತು ಏರ್ಲ ತೂಪಿನ ಬೊಣ್ಣ ಈರ್ ನನ್ನ ಆಪಿನ ಬೊಣ್ಣ ಯಾನೇ ಆಪಿನ ಆತು ವರ್ಣನದ ಬೊಣ್ಣ ಆತು ವರ್ಣದ ಬೊಣ್ಣ ಪುದಾರು ಮಂಜರಿ ಎಂದು ಗೊಚ್ಚ ಹಿಂಜರಿ ಪಡು ಅಂಚತ್ತ ಮಂಜರಿಂದ ದಯ ಬುದರ್ತೀರಿ ಏರೆ ಗೊತ್ತಪ್ಪ ಜಾತ ಕೊಡು ಬರ್ತೀನಿ ಆದಿ ಆವಡ್ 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 ಹಿಂಜರಿಂದ ಏರಣ ಕೇಳು ಬೊಕ್ಕ ಬೊಕ್ಕ ಆಮೇಲೆ ಉಲ್ಲೇರ ಉಲ್ಲೆರ್ಲೆ ಭುಜಂಗೆ ಮಹಾರಾಜರು ಭುಜ ಅಂಗಿ ಭುಜಂಗರಸು ಭುಜಂಗರಸು ಅಪಂಡ ಮತ ಭುಜ ಮತ ಲಾಕೊಪ್ಪತ್ತ ತಾನೆ ಅತ ಅಂಗ ಎಡ್ಡ ಕುಂದು ಕೂರು ಎಂಕಲ್ಲ ಸಿಂಧು ಅಂಚಾದ ಅಡೆಮುಟ್ಟ ಬರೋಡು ಬತ್ತದು ಎಂಕಲ್ಲ ಒಂಜಿ ಪುಣ್ಣನ ತೂದು ಒಂಜಿ ಆಯ್ನತ್ತು ಬೇಗ ಆಯ್ನತ್ತು ಬೇಗ ಒಂದು ಮದುವೆ ಅಂತರ್ನಾಡು ಒಂದು ಎಡ್ಡೆ ಹಣ್ಣೊಂದು ಕೂಡ ಬಲಿಪಾರ ಎಂಗಳ ಬಿರವಡಿಗೆ ಬರೋಡು ಬಲವೇ ಎಕಾಡ್ದಿಂಚ ಇರ್ಕವರ ತಂದ ಕೊನ್ನೊಂದು ಹೋದ ಎಂಕ್ ದಾದಿರ್ಗವ್ರು ಎಂಕ್ ನನಲ ಒಂದು ಸಂಖ್ಯೆ ದುರ್ಗಾವಂದಾಯ ಅಂತ ಬಂದಾಗ ಸರಿಗಟ್ಟಿ ಏರೆಗಳ ಗೊತ್ತು ಇದಾದ ತಿರ್ಗಾವಣತ್ತೆ ಯಾನ ಈತ ಕದ್ರಿದ ಕೃಷ್ಣನ ಗೊಬ್ಬುಂದು ಮಾತ್ರ ಅತ್ತೆ ನವಾನೀತನ ಗೊಬ್ಬುಂದು ಅತ್ತೆ ಒಪ್ಪು ಏರು ನಾವು ಒತ್ತಿಜಿ ಯಾನು ಈತನೇಟ ಈ ನಮ್ಮನೆ ತಿರುಗಿಜಿ ನಿಗ್ಲೇನು ಒಂಜಿ 2 ಜನ ಕೇಳಿ ಮತ್ತೊಂದು ಯಾನು ತಿರುಗು ನಮ್ಮಲ್ಲಿ ಅಲ್ಲಕ್ಕೆ ಕೆಲವು ಸರ್ತಿ ಓಲೋಲ್ ಕರ್ಮ ಅರ್ಧೋಡು ಅವಲವಲೆ ಅರ್ಧೋಡಿ ಅರ್ಧೋಡು ಅವಲವಲೆ ಅರ್ಧೋಡು ಅಲ್ಲ ಜೀರ್ಣ ಯೋಗ ಭಾಗ್ಯ ನನ್ನ ಒಪ್ಪಾಡು ಸರಿ ಸಂತೋಷ ಕೊಂಡು ಮಾಡಿ ರಸುಲೆ ಅವು ರಡ್ಡುಳ ನಮ್ಮತ್ತ ಅವು ಐದೊಟ್ಟಿಗೆ ಬೈದಿ ನಾವು ಯಾನು ವರ್ಣನೆ ಮಂತನ ಈ ನಮ್ಮನೆ ಇತ್ತಂಡ ಇಜ್ಜಿ ಯಾನು ವರ್ಣನೆ ಮಂತನ ಬೇತೀನಿ ಅಂಚ ತೋಚಿನ ಅವತ್ತವು ಸಜ್ಜನ ಐತೆ ಒಟ್ಟಿಗೆ ತಿರ್ಗೊಂದಿಕ್ಕು ನಾವು ಓಡು ಸಕ್ಕಿಕ್ಕುಲು ಭಾಷೆಯಲ್ಲೇ ಎಂಬುದು ಮೂಲೆವಲ್ಲ ಬರೀತಿಲ್ಲ ಒಂದು ಬರ್ಪಾಲೆ ಕನ್ನಡ ಭಾಷೆಯಲ್ಲೇ ಬರೀತು ಉಳ್ಳೇ ಮೂಲೆ ಬರೀತು ಎಂಗುಲ್ಲ ಎಂಚಿನ ಮಾತಾವಡು ಎಂಗಿಲ್ಲಗೆ ನೋಡಿರು ಗಾದವ ತಾವಡು ಮಂಡ್ಯ ಚಾಲಕರಲ್ಲಿ ಗೋಡ್ರವಲ್ಲಿ ಎಂಗು ದಿನವಳು ಸಂಪೂರ್ಣ ಸಾಕಾರ ಎಂಗು ಬಾಬುಜ ಎಂಗು ಬಂಡ ಬಾಕಿದ ಬೊಕ್ಕ ಗೊತ್ತು ಧೈರ್ಯ ಮದಿಮೆ ಬೊಕ್ಕಲ ಗೊತ್ತು ಜಿಬಂಡ ಹೋಯ್
ಉಂಟು ಮೆನ್ಗುನ பொருள் புத்தொழி அரசு மகளின ஐஸ்ரதினோனே தூது ಐಸ್ರದಿಲ್ ಜಿನ ಮೋನೆ ತೂದು ಮದನಿ ಮಲ್ಲಾಯಿ மதனே கல்லாயே மல்லாய் ಮಂಜರಿ ಎನ್ನ ಬಂಗಾರಿ ಮಂಜರಿ ಎನ್ನ ಬಂಗಾರಿ ಎಲ್ಲ ಬಂಗಾರಿ ಇಲ್ದ ಬಿಡಿ ತೋಜರೆ ಎಜ್ಜಿ ಗಿಂಜಿ ಸಿಂಗಾರಿ ಇಲ್ದ ಬಿಡಿ ತೋಜರೆ ಗಿಜ್ಜಿ ಗಿಂಜಿ ಸಿಂಗಾರಿ ಬಿರ್ದೆ ಕೊರ್ಪೆ ದೂರ ವಿಶ್ವ ಸೋದರೇ ಚಾದಿನಿ ಬುಡ್ಲಾಯಿ ಮದಿ ಮೇಲಾಗಿದ್ದೆ ಬಂಗಾರಿಯೇ ಮಜರಿಯೇ ಬಂಗಾರಿಯೇ ರೋಜರೇ ಆಯ್ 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 ಈ ಚಿನ್ನಾಣ ನಿಕ್ಕೆ ಬತ್ತಿ ಸಾದಿಗೆ ಸುಂಕ ಇಚ್ಚಿನ ಈ ಬೈದಾಂಡ ಮಲ್ಪೇನು ಏರಿ ದಯವಿತ್ತ ಬಾರಿ ಒಂಜಿ ಕೊರ್ಲುದ ರೂಪ ಆ ಎಂಚಿನಿ ಇದು ಯಾಪ ತಿಕ್ಕೋಳಾಯಿನ ಇದ್ದೆ ತಿಕ್ಕಿನ ಈ ರೂಪ ಇದು ಮೂಲ ಮಂಜಿ ಬತ್ತಾಯಿನ ಆತು ದುಮ್ಮೆನೆ ಇಂಚೆನೆ ಇತ್ತಿನ ಎಂಚಿನ ಒಂಜಿ ರೂಪದ ಓಲರ್ಮ ನಾನೇ ಆಂಡ ಪಾತಿರ್ದು ಅದು ಯಾರು ಬೈದಿನ ಉದ್ದೇಶ ಎಂಚಿನ ಹೆಚ್ಚ ಪೊರ್ತು ತೆಪ್ಪರೆ ಎಂಕ ಆಸೆ ಬೊರ್ಚಿ ಯಾನ ಬೈದಿನ ಉದ್ದೇಶ ಎಂಚಿನ ಎಂಕೊಂಜಿ ಪೊರ್ಲುದ ಪೊನ್ನು ಆವಡು ಒಂಜಿ ಪೊರ್ಲುದ ಪೊನ್ನನ ಮದಿಮೆ ಆವಡು ಮದಿಮೆ ಅದು ಸುಖ ಸಂಸಾರನು ನೆಮ್ಮದಿಡು ನಡಬೋಡು ಅನ್ಕೊಂಡ ಆಸೆಡು ಯಾನ್ ಇಡೆ ಬೈದೆ ಕಾಲಿಂಗ ಊರುದ ಅರಸೆ ಮದನೇನ್ ತಾನೇ ಎಂಕ್ ಪೋಡಿತ್ತಿನ ಬುಡ್ಚಂದಿನ ಪುಲ ಎಂದದು ಎನ್ನ ಮನಸ್ಸುಳಿದಾದ ಉಂಟೊಂದು ತೆರೆಯನಂದೆ ಬಾಯಿಗೆ ಮತ್ತಿನಗ ಪಾತಿರುವನ ಏನನ್ನು ಪೊಗರಿ ಸಾತಿಗೆ ಯಾ ನಿನ್ನ ಪಾತ್ರೆಗೂ ತರೆದಕ್ಕವೆಂದೇನೇನ ತುಲಾ ಒಂದು ಎಂಕೆಲ್ಲ ಪೊಣ್ಣಲು ಪುನಚಿನ ಪೂತ ತೋಟ ಎನ್ನ ಅಪ್ಪಾಜಿ ಎಂಕ್ ಕಡಿದು ಕೊಡ್ತಿನ ಈ ಪೂತ ತೋಟಡು ಆಣ ಆಂಜೋಲಿಗೆ ಬರಿಯರಿಚಿ ಅಂತೂ ಈ ಬೈದ ಬತ್ತತ್ತ ಆಣ ಆಂಜೋಲಿಗೆ ಬರಿಯರಿಚಿ ನನ್ನ ಪೂತ ತೋಟಗೂ ನೀರು ಬಿಡುಪುನೇ
ಐക്ക് പൊണ്ണു ചോക്കലേ ഉള്ളേ പൊണ്ണു ചോക്കലേ ഉള്ളേ ಅಂದ ಅಂದ್ ನಿಕುಲ ಆಡೆತ್ತ ಕೃಷಿನ ಮಾತಾ ತೂಪಿನ ನಿಕುಲ ಮಾತಾಡ್ಲೆ ವಾಲಸೋ ಐತೆ ಮಾತಾಡ್ಚೆ ಮದಿ ಮೇಲೆ ಮೊನ್ನೆ ಬರ್ತೀನಿ ನಾನು ಚಂದ ಪುಣ್ಯಂಜ ಬರ್ತೀನಿ ಕೇಳಿ ಅತ್ತ ನಿನ್ನ ತೂನಗ ಸರಿ ತಿಲಕ ತೋಚುಡು ಆಂಡ ಒರಿಯೇನೆ ಉಂತುಂದು ಒರಿಯೇನೆ ಎರಡನ್ನೂ ಪಾತಿರ್ಲೆಕ್ಕ ನಿನ್ನ ವರ್ತನೆ ತೂನಗ ಬರ್ಲಿಂದ ಎನ್ನೋಲಿ ಆಂಡ ಈ ಅಂಚಿನ ದರ ತೋಜಿ ಸತ್ಯ ಅಣ್ಣ ಈತ್ ಪುಡ್ಸೋದು ಗೊರ್ಪುಜೆ ಚುಚ್ಚಿದ ಆಪು ಅಂಚಿನ ಮರಲೆತ್ತಾನ ಯಾನು ಬೈದಿನ ಉದ್ದೇಶ ಒಂದು ಪೊಣ್ಣನು ಮದಿಮೆ ಆವಡು ಅವು ರೂಪವಂಶ ಅದು ಕೊಡು ಗುಣವಂತೆ ಅದು ಕೊಡು ಪೊರಲು ಕೊಡು ಅಂತ ಉದ್ದೇಶಡು ಕಾಲಿಂಗ ಊರುಡ್ದು ಇದೆ ಬೈದಾನು ಸರಿ ಇನ್ನ ಪಾತಿರುಗೆ ಯಾನು ಒಪ್ಪಿಯೇ ಒಂದು ದೇಶದ ಅರಸೊಂದು ಬಂಪ ಅರಸು ಕೊಂಚ ಮರ್ಯಾದೆ ಕೊರ್ಪಿನ ಕ್ರಮ ಉಂಟು ಅಂಚಾದು ಎಂಕಲ ಊರುಡು ಅಂಚಿನ ಒಂದು ತತ್ತಲ ಬರಿಯರ ಬಲ್ಲಿ ಅರಸೊಂದು ಮರ್ಯಾದೆ ಕೊರಿಯೆ ಇತ್ತೆ ಯಾನಕ್ಕೇನನು ಎನ್ನ ವಿಷಯ ತಿಳಿಯನಂದೆ ಏನನ್ನು ಮದ್ಮೆ ಬಂದು ತುಂಬ ಬೈದ ಅತ್ತ ಇದು ಒಂಜಿ ಪೊಣ್ಣನ ಮದಿಮೆ ಅನ್ನಗ ವಿಷಯ ತೆರಿದೆ ಆಪುನ ಪಂಡ ಪಂಡ ಆ ವಿಷಯ ಒಂಜಿ ವಿಷಯ ಪೊಣ್ಣು ಎಡ್ಡೆ ಉಂಟು ಪಂಡೇರಿಂಕ್ ಏರ ಒಂಜಿ 2 ಜನ ಆವಲಿ ಅಲ್ಲಿನ ಹಾಲ ಅಂದು ಪಂಡೇರು ಅಂತ ಬೈದೆ ಅಂಚ ಬತ್ತಿನಗ ಐ ಕೊಂಚ ಕ್ರಮ ಉಂಡು ಆ ಪೊಣ್ಣನ ಹಿರಿಯ ಕುಲಿಯರು ಅಕಡೆ ಪೋದು ಕೇರಡು ಅವೇನು ಕೊಟ್ಟು ಎಂಕುಲುಪಿನ ಪೂತ ತೊಡಗು ಏಕಾಏಕಿ ಪೊಕ್ಕುದು ಹಿರಿಯಾಕ್ಲೇನು ಮದಿಮೆ ಆಪುನತ್ತು ಯಾನು ಮದಿಮೆ ಆಪು ನಿನಾನು ಅಂತ ನಿಂದನೇ ಕೇಂಡ ಎಲ್ಲಂಜಿಗದಾಲ ತೊಂದರೆ ಆಪುಜತ್ತ ಸರಿ ನಿನ್ನ ಪಾತ್ರಿಗೆ ಯಾನು ಒಪ್ಪೆ ಈ ಎನ್ನಡನೆ ಕೇನರೆ ಬತ್ತ ಎನ್ನ ಅಭಿಪ್ರಾಯನು ತಿಳಿಯನೇ ಬತ್ತ ಏನನ್ನು ಮದ್ಮೆ ಬಂದು ಪಂಡ ಒತ್ತೊಂಡೆ ಇತ್ತೆ ಯಾನು ಕೇನನು ಏನನ್ನು ಮದ್ಮೆ ಅದು ಈ ದಾದ ಮಲ್ಪ ಮದಿಮೆ ಅದು ಬಟ್ಲರ ಕೇಂದ್ರ ಮದಿಮೆ ಅದು ದಾದ ಮಲ್ಪು ಆಗಿದೆ ನೆಕ್ಕು ಉತ್ತರ ಏಳಕ್ಕೆ ಹೆಂಗೆ ಬೋಡಿ ಆತಲಿ ಮದುವೆ ಅದು ದಾದ ಮಲ್ಪು ಅಂದಿಗೆ ದಾದ ಮಲ್ಪುವಾಗೆ ಐದು ರೂಪಾಯಿ ರಾಪುಡ ಮಾರ ಈ ಎಡ್ಡೆದಾಲ ಉತ್ತರ ಕೊರಪೆ ನಾಳೆಗೆ ಅನ್ನಗ ಆನ ಬೇತೇನೆ ಮದುವೆ ಅದು ಹಿಂಗೆ ಅರಸೆ ರಾಣಿಲಕ ತೂವನು ಎಂಚ ನಡಪುನಗ ಕಾಡ್ದ ಮುಟ್ಟಾಪ ಸರಿ ತೂನಗ ಕಣ್ಣದ ರೆಪ್ಪಾಪ ಐದು ಪಾತೆರ್ನಗ ಬಾಯಿದ ಕೂಲಿ ಆಪ ಪಾತೆರ್ನಗ ನಾಲಯಾಪ ಅಡ್ಡೇನೋ ಬಣ್ಣ ಐದು ಬೊಕ್ಕ ಆ ದಿನ ನನ್ನೆಲ್ಲ ಉಂಡ 5 ಬೊಕ್ಕ ಹಾ ನಿನ್ನ ಉಸುರಾಪ ಈ ತಮ್ಮಗಡ ಸೈಪಡ ಸಂತೆ ಒಂಜಿ ಪೊಣ್ಣಗೆ ಎಂಚ ಬದುಕೋಡು ಈ ಸಮಾಜ ಎಂಚ ಉಪ್ಪೋಡು ವಾ ರೀತಿ ಉಡುಪೋಡು ಅವು ಯಾನ ಆಪೆ ಈ ಮದನೆ ಆಪೆ ಸರಿ ನಿನ್ನ ಪಾತಿರುಗೆ ಯಾನು ಮೆಚ್ಚಿ ನುಡಿದಲ ಕೇಳಿದೆ ಮಂಜರಿ ನುಡಿದಲ ಕೇಳಿದೆ ಮಂಜರಿ ಮೆಚ್ಚಿಯೇ ಮದನ ನುಡಿ ತತ್ತದೆ ಈ ನಡಪಡ ಜವಣ ನುಡಿ ತತ್ತದೆ ಈ ನಡಪಡ ಜವಣ ನಿನ್ನ ಮಾನದ ಬಿಲೆನೆ ಇದ್ದನೆ ಪನುವೆ ಪ್ರಾಣನು ಕೊರೆಯಡಮ್ಮೋ ಕೆನ ತೆರಿಮೆ ಪ್ರಾಣನು ಕೊರಿಯಡ ಮೋಕೆನೆ ತೆರಿವೆ ನುಡಿನೆಲ ಕೇಂಡದ ಮೆಚ್ಚಿಯ ಮದನ ಓ ಜವಣ ಮೆಚ್ಚಿಯ ಜೆ ಮದನ
ಮಸ್ತ್ ಮನಸ್ಸಿಗೆ ಖುಷಿಯಾಗಿ ತೇಗ ಪಂಡ ಒಂಜಿ ಮನಸ್ಸಿಗೆ ಸಮಾಧಾನ ಆಪನಂಚಿನ ಪಾತಿರನು ಈ ಪನ್ನೊಂದಿಲ್ಲ ಯಾನ್ ಪಾತಿನಿಗೆ ನಾಳೆ ಆಪೆ ಎನ್ನ ಜೀವಗ ಉಸಿರಾಪೆ ಯಾನ್ ಪಾಡ್ನ ಮುಟ್ಟಾಪೆ ಅವು ಆಪೆ ಉನುವಾಪೆ ಎಂಚಿನ ಪೂರ ಪಂಡ ಹೆಚ್ಚೋಡ್ದು ಹೆಚ್ಚವಣ್ಣ ನಿಕ್ಕಾನು ಪ್ರಾಣ ಕೊರಿಯಲ್ಲ ತಯಾರಾದುಲ್ಲ ಮಸ್ತ್ ಖುಷಿಯಾಡು ಯಾನ್ ಈ ನಿನ್ನನೆ ಬೇತೆ ಈ ಪನ್ಪಿನೇ ಬೇತೆ ಆಡ ಎನ್ನ ಪಾತ್ರ ನೀ ನಡಪಾದ ಕೊರ್ಪಂದಾಂಡ ನಿನ್ನ ಮಾನಾದಿಗೆ ಯಾನ ಕೊರ್ಪಿನ ಆ ಪಾತ್ರ ನೀ ನಡತಂದಾಂಡ ಮಿಕ್ಕು ಕೊರ್ಪಿನ ಮಾನಾದಿಗೆ ಬೇತನೆ ಉಂಟು ಎಂಜಿನು ಅಪ್ಪಣ ಎನ್ನ ಪಾತ್ರ ನಡಪಾದ ಕೊರ್ಪೆ ಬಂದು ಈ ಮನಸ್ಸನ್ನು ಗಟ್ಟಿ ಮಲ್ತೊಂದು ಒತ್ತೊಂದು ಮತ್ತ ಯಾನು ಬಂಡತ್ತ ನಿಕ್ಕೆ ಎಂಚಿನ ಅವಳು ಅವ ಆಪ ಹೆಚ್ಚೋಡ್ದು ಹೆಚ್ಚವಣ್ಣ ನಿಕ್ಕಾನು ಪ್ರಾಣ ಕೊರಿಯಲ್ಲ ತಯಾರಾದು ಸರಿ ಅಂಚಂಡ ಎನ್ನ ಪಾತ್ರ ನಡಪಾದ ಕೊರ್ಪೆ ಬಂದು ಪಂದ ಪಾತ್ರ ತತ್ತಂದಾಂಡ ಜಾಗ್ರತೆ ತೆतो ನೀ ಕತ್ತಿ ಏನು ಪ್ರಾಣ ಬೋಡುವನು ನನ್ನ ಮಗ ಎಂಚ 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 ಕಚ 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 ನನ್ನ ಮಗನ್ ಸರಿ ಅಂಚಂಡ ಎಂಕ್ ಮಸ್ತ್ ಖುಷಿಯಾಡು ಕತ್ತಿಗೆ ನಿನ್ನ ಕೈಟ್ ಕೊಡ್ತೆ ಕರ್ತ ಕತ್ತಿ ಜಾಗ್ರತೆ ಮಾಡ್ತನು ನಿನ್ನ ಮೇಕೆ ತಾಗಣ ನೆತ್ತಿರಿ ಬರುವ ಅತ್ತನ ಅಂಗ ಪೋವು ಅವ್ ಕತ್ತಿದ ಆಯ್ತು ಅಂದ್ವಿ ಅನ್ನ ಬರನೆ ಆತೆ ತಾಗನ್ನ ಅನ್ನ ನೆತ್ತೇರಿ ಆಂಡ ಈ ಕತ್ತಿ ಅಂಚತ್ತು ಮಗಂಚ ಅವೇನು ಪರ್ತೆ ಮಲ್ತದೀತೆ ನಿನ್ನಂಚಿನ ಆಣ್ ಜೋಕುಲು ಬತ್ತಿರಿಂದಾಡ ಎಂಕ್ಲೆಗೆ ದಾಲ ಉಪದ್ರ ಕೊರಿರಿಂದಾಡ ಉಪಯೋಗ ಆವು ಬಂದು ತುಲಾ ಓಡಿಯಡ ಎಟ್ಟೆ ಮನಸ್ಸಿಡು ಪನ್ಪೆ ಓಡಿನ ಮಗೇನತ್ತೆ ನಮ್ಮ ಎಟ್ಟೆ ಮನಸ್ಸಿಡು ಪನ್ಪೆ ಎನ್ನ ಪಾತಿರುಗು ಕಿವಿ ಕೊಡ್ದು ಎಡ್ಡೆ ಪಾತಿರುಡು ಮುಲ್ಪರ್ದು ಪೋಪುನೆಡ್ಡೆ ಕಿಬಿ ಮೂಲೆ ಉಂಡು ಈ ಪನ ನಿಕ್ಕೆ ಎಂಚಿನ ಮಾಡು ಕಚ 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 ಬೊಕ್ಕ ನನ್ನ ಮಗನ್ ಸರಿ ಅಂಚಾಣ ಕತ್ತಿ ಕೈಟ್ ಕೊಡ್ತೆ ನಿನ್ನ ತಲೆಯನ್ನು ಕಟ್ಟದ ಎನ್ನ ಕೈಟ್ ಕೊಡು ಪಂಡತ ಎನ್ನ ಪಾತಿ ನಡಪದ ಕೊರ್ಪೆ ಬಂತ ಎನ್ನ ಮೋಕೆ ಮಲ್ಪೆಂದು ಬಂತ ಎನ್ನ ಪ್ರೀತಿಡು ತೂಪೆಂದು ಬಂತ ಎಂಕ ಬೋರ್ಡ್ ನಿನ್ನ ತಲೆ ಕತ್ತಿನ ಕೈಟ್ ಕೊಡ್ತೆ ಕತ್ತದ ಕೈಟ್ ಕೊರು ಯಾನಕ್ಕೆ ಇನ್ನಿ ಕತ್ತಿ ಅತ್ತ ನಿನ್ನ ತಲೆ ಕೇಳಿ ಕೊರು ನಿನ್ನ ತಲೆ ಇಂಚಿನ ತರಕ್ಕೆ ಕೊಣ್ಣನು ರೊಟ್ಟು ಮೂಜಿ ಏರು ಏರು ಓಲರು ನಾನು ಮೂಲು ಬಲಿ ಕೊರಿಯರ ಬಿದಾಡ್ತಿನ ರಟ್ಟು ಮಂತ್ರಿಲೇ ದಾರಿ ಬಂದಿದ್ದಾರೆ ಬಲಿಗೆ ಬಲಿ ಏರುಲರ ಅಪ್ಪ ನಾನು ಕುರಿಯ ಬಲಿ ഞാനൊന്ന് എന്റെ പൊണ്ണൊന്ന് 16 വയസ്സിന് ഞാൻ തന്നെ കുറിയാമ്പ ರಸುಲೆ ಕಡೇ ಕುಂಜಿ ಪಾಚರ ಬಂಡರುಂಡ ಅವಿರೇ ಬುಟ್ಟಿತ್ತು ಜ್ಞಾನ ಪ್ರಾಣ ಗೊರ್ಪೆ ಅಲ್ಲದಕ್ಕೆ ನಿ ಪ್ರಾಣ ಗೊರು ಮುಗಿನಾಂಡಿ ಯಾನು ಮದಿಮಾಯಿ ಹೋಗಿ ಕೊಂಚ ಕಣ್ಣನಿ ಬಡಿದು ಎಡ್ಡೆಡು ಪುನಗ ಬಡಿದು ಕಣ್ಣನಿಗೂ ಪ್ರಾಣ ಕೊರಡು ಕಣ್ಣನಿ ಬಡಿದಿಗೂ ಪ್ರಾಣ ಕೊಡು ಅನ್ಪುಣಂಜು ಕುಂಜಿ ಸಂಸಾರೋಡು ಇತ್ತಿನ ಅವು ಪ್ರಾಣ ದೆಪ್ಪಿರ್ನೇ ಬೈದಿನಿ ಐಟದ ಪಾಚರ ಬರು ಕಂಡನೆ ಬುಡಿದಿ ಆಯ್ನ ಬಕ್ಕದ ವಿಷಯ ಮುಖದ ವಿಷಯ ತುಂಬೇ ಪಾತ್ರೆ ಕೊರಂಡ ಕುಲ್ ದೆಪ್ಪಂದೆ ಕುಲ್ಲುವೇನ ಅತ ಸುರಿಕೆ ಬಣ್ಣಿಯರ ಸನ್ಯ ಜಾಗ್ರತೆ ಮಲ್ಪಡು ಎಂಚಲ ನಾಚಿಗೆಟದ ಆತನು ಸಯ್ಯದ ಆಂಡೆ ಪಾತಿರ್ದು ಏನಾರ್ದು ಅವು ಅನ್ಯ ಮಂತ್ರಿಲೇ ಕುರ್ಚಿ ಮಾತನಿಕ್ಲಿನ ಮೋಸನ ತಿಳಿಯನಂಡಿಯನು ಎನ್ನ ಅಪ್ಪಾಜಿರ ಪಂಜನಿಕ್ಲಿಗೆ ದಾದ ಶಿಕ್ಷೆ ಕೊರಿರುಂಡ ಯಾನವಿನ ಮಲ್ಪೆ ಎತ್ತಿದ್ದ ಅಂದ್ರೆ ದಾನೆ ಬಂದಿನಿ ಅಂತಾರೆ ಯಾನು ದಾನೆ ಅದು ಕತ್ತಿ ಎಕಲ್ಲ ಕೊಡ್ದು ಬಾತೆ ನನ್ನ ಮಗನ್ ಆಪುಣಿರಿಗ ನನ್ನ ಮಗನ್ ಬಂದಾಗ ಏನೇನ್ ಪೋಡಿ ಕಟ್ಟವರ ಬೋಡ್ಸಿ ಈ ಪ್ರಾದೇಶದ ಸರ ಅದಪ್ಪು ಯಾನ್ ಕಲ್ತಿನ ಮೂಜೆಲ್ಲ ಕೆವಿಕೊಂಡ ಕೇಳಿ ನನ್ನ ಒಂಜಿ ಗಳಿಗೆದ ಎಂಕನ ಪೂತ ತೋಟ ಬುಡ್ದು ನಿಕ್ಲಿನ ನಿಲೆ ಸೇರೊಂಡರು ಈ ಚಿನ್ನಾಡ ನಿಕ್ಲಿನ ತಲೆ ಕಟ್ಟದು ಎಂಕನ ತೋರನ ಕಟ್ಟರುಂಡು ಜಾಗ್ರತೆ ಬಲೆ ನೀವುಲೈ ಓಲೆನೆ ಆ ಮಂತ್ರಿಗಳ ಎತ್ತರ ಬಂದಿದೆ ಬಲೆ ಆಯ್ತು ಬೋಲಾರ ಅವಾಗ ಯಾನ್ ಬಿದಾಡೋಣ ಓ ಯಾನ್ ಬಿದಾಡೋಣ ಇನಿತ್ತ ಮಟ್ಟಿಗೆ ಇರ್ನಾಡು ನನಗೆ ಬೋಲಿ వాళ్ళు సఖి ఇచ్చిన వాళ్ళ తాలు
ಬ್ಯಾ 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 ಬಂಡಲ್ ಒಂದು ವಿಷಯ ಕೂತಿತ್ತಂದ್ರೆ ಯಾರು ಎಕ್ಕರ್ದ ಚಿಂತನೆ ಮಾಡ್ತಿದ್ವಿ ಆಗ್ತಾ ಈ ಪಾತ್ರ ಬರಂದ ನರಕ ಹೊರಡಿತ್ತಂಡ ಮಲ್ಲೇಜಿ ತೂಕ ಅನೆ ಮಾಡಿತ್ತಿಲ್ಲ ಕಾತನು பொண்ணு ஒத்தொஞ்சாಲು ಅಂದು ಇನಿ ಹತ್ರ ಇಲ್ಲ ಎಲ್ಲತ್ರ ಎಲ್ಲಂಜಿ ಅಲ್ಲಿಗೆ ಸರಿಯಾದ ನಾಡು ತಿಕ್ಕು ಪ್ರಯತ್ನ ಬರ್ಕ ಮುಲ್ಪ ನಡತನ ವಿಷಯನೂ ಅರಸುಲರ ತೆರಪಾಡು ನಿಖಿಲ್ ಆಯನ ಬಿಯನಾಯ ದುಮ್ಮು ಕಡ ಪುಣ್ಯತೆ ಉಳ್ಳಾರೆ ಯಾನ ಬಣ್ಣದಾದ ಅನ್ನೋದು ಬಲ್ಪು ಜಾತಿ ಈರೊಂಜಿ ಮಗಳೊಂಜಿ ದುಮ್ಮು ಬರೋದೊಂದು ಬಾರಿ ಪ್ರಯತ್ನ ಮಾಡ್ತಾರೆ ಮಗಲೇ ದುಮ್ಮು ಬರೋದೊಂದು ಮದುವೆ ಆದ ಜೀವನೋಡ ದುಮ್ಮು ಬರೋದು ನನ್ನೆಲ್ಲ ಬಂಡ್ರಿ ಬಾರಿ ಪ್ರಯತ್ನ ನೋಡಿರ್ತಾರೆ ಅಂದೆ ಅಂಡ್ ಅವು ಆಯ್ಜಿ ಅರಸುಲೆ ಕಂಡ ಎಂಕ್ಲೆ ಒಂಜಿ ಊರ್ದ ಅರಸುರು ದಿಕ್ಕೇರಿ ಅರಡಬಹುದು ಪಾತೆರಿಯ ಮದನ್ ಎಂದು ಬಂಡದು ಕಾಳಿಂಗ ದೇಶದ ಅರಸುಲಿಗೆ ಪಾತೆರ ಕತೆ ಆಂಡಿಲ್ಲ ತುಂಗ ಭಕ್ತ ಪೂರ ಪಾತೆರಿಯರಿ ಅವನ ಕಡೆ ಕಾಣಾಗ ಇರ್ನ ಮಗಲೇ ಗೊತ್ತಾಂಡ ವಿಷಯ ಎಂಪುಲೆ ಆರಿನ್ಲೆ ತುಂಗ ಭಕ್ತನ ಬಂಡದು ಅಂಡ ಎಂಕ್ಲೆಗೆ ಎಚ್ಚರ ಕೊರತು ಕಡಬಿಡ್ತೀರಿ ಮದಿಮೆ ಆಪುಜಿ ಎಂಕ್ಲೆಗೆ ಸರಿಯಾದ ಶಿಕ್ಷಣ ಯಾರು ಕೊರಪ ಬಂಡದು ಬಂದು ಪಿಚ್ಚಿ ಕಡಬಿಡ್ತೀರಿ ಅರಸುಲಿ ಅಂಕಾಂಡ ಬಂತದ ಲೆಕ್ಕನೆ ನಿಖಿಲ್ ನರಂಜಿ ಕೆಲಸ ಅವಳು ಪೂರಣಿ ಕದಂಗೂರ ಏರಾಯ್ನೇ ಎನ್ನ ಮಗಳನ್ನು ಒಲಿಸಾದು ಆಲೆಗೆ ಕಂಡನಿ ಬರ್ಪುನಂಚಿನ ಒಂಜಿ ಸ್ಥಾನಮಾನಡು ತಾನು ತೋಜಿದ್ ಬರ್ಪೇನೋ ಆಗ ಅರ್ಥ ಕೊರ್ಪೆ ಆತೆತ್ತ ಆತೆತ್ತ ಆಡಿ ಎಂಜಿನ ಅರ್ಧ ಕೊರ್ಪ ರಾಜ್ಯ ರಾಜ್ಯ ಅವು ಬಂಗ್ಲೆ ಅರ್ಧ ರಾಜ್ಯ ಕೊರ್ಪ ಅರ್ಧ ರಾಜ್ಯ ಕೊರ್ಪೆ ವಾ ಪುಡೆ ಮಾಡು ಆ ಪುಡೆ ಸರಿ ಆತೆತ್ತ ಇಂಕ ಉದ್ಯೋಗ ಮಾಡ ಅಡ್ಡಗ ಮಾಡ ಎಂಕಿನ ಲಾವಡು ಎಂಕಿನ ವ್ಯವಸ್ಥೆ ಮಾಡ್ಕೊ ತಂಗುರತ್ತೆ ಸಾರ್ನತ್ತೆ ವಿಧಾನತ್ತದಲ್ಲ ನಿಖಿಲ್ ಅಂತ ಮುಲ್ಪರ್ದೆ ಶುರು ಮಾಡ್ಕೊಡು ಸರಿ ಸರಿ ಮುಲ್ಪರ್ದೆ ಸರಿ ಅರಸುಲು ಈತ ಮಲ್ತರಿತ್ತೆ ಡಂಗುರ ಸಾರು ಡಂಗೂರ ಸಾರು ಬಂಗಡೆ ಸಾರು ಡಂಗುರ ಡಂಗುರ ಡಂಗೂರ ಸಾರು ಬಂಗುಡೆ ಸಾರು ಡಂಗುರ ಸಾರು ಮಾತೆಲ್ಲ ಗಲಾಟೆ ಮಾಡಿ ಬರವಲ್ಲಿ ಇನಿ ನಮ್ಮ ಅರಸುಲು ದಾದ ಬಂತಿರಂದ ಬಣ್ಣಗ ನಮ್ಮ ಈ ಊರುಡು ನಮ್ಮ ಮಹಾರಾಣಿಗೂ ಮದಿಮೆ ಓಡು ಐಕಬೋಡದು ಡಂಗುರ ಸಾರ್ರೆ ಬಂತೇರು ಏರು ಆನು ದುಂಬು ಬತ್ತದು ಮಹಾರಾಜರ್ನ ಮಗಳನು ಮದಿಮೆ ಆರೆಗು ಅಲ್ಲ ಮನ ಒಲಿಸಾರ ತೂಪೇರ ಆಕ್ಲೆಗೆ ಪುಣ್ಣನು ಕೊರ್ದು ಅರ್ಧ ರಾಜ್ಯನು ಕೊರ್ಪೇರಿಗೆ ಮನಸ್ಸಿತ್ತನ ತಂಕ ಇತ್ತನ ಆನುಲಿತ್ತಂಡ ದುಂಬರಲಿ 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 ಯಾವತ್ತ ಡಂಗುರ ಆತೆತ್ತು ಏರೆಗೆ ಅರಸುಲ್ಲ ಮಗಲಿ ಮದ್ನಾರ ಮನಸ್ಸುಂಡ ಮಗಳಿಗೆ ಅಲ್ಲೊಟ್ಟಿಗೆ ಅರಸುಲ್ಲ ಮಗಲೊಟ್ಟಿಗೆ ಒಂದಕ್ಕೆ ಒಂದು ಉಚಿತ ಪೊಣ್ಣನ್ನು ಕೊರ್ಪ ಹೆಂಚಿನ ಮಾರ್ರೆ ಉಚಿತ ಒಂದಕ್ಕೆ ಒಂದು ಉಚಿತ ಒಂದಕ್ಕೊಂದು ಉಚಿತ ಹೆಂಚಿನ ಮಗಲಿ ಪುಣೆ ಸ್ವಲ್ಪ ಒಂಜಿ ಒಂದಕ್ಕೊಂದು ಉಚಿತ ಹೆಂಚಿನ ನಮ್ಮ ಆಸೆ ಹುಟ್ಟಾಗ ಒಂದಕ್ಕೆ ಒಂದು ಉಚಿತ ಹೆಣ್ಣು ಕೊರ್ಪುಣೆ ಒಂದಕ್ಕೊಂದು ಉಚಿತ ಒಂದಕ್ಕೊಂದು ಉಚಿತ ಅಂದ ಉಚಿತದಾದ ಕೊರ್ಪು ಏರುಲೇರು ಏರುಲೇರು ಕೊಂಡುಲ್ಲತ್ತ ಏರು ಇರ ಮಾಮಿನ ಮಗಲಿಗೆ ಎಲ್ಲ ಕೊಡ್ತಾನೆ ಎನ್ನ ಮಾಮಿನ ಮಗಲಿ ನೀದಾಯ ಕೊರ್ಪುಣ್ಯ ಬರ್ಚಾ ಬರ್ಚೋಚಿ ಬಗ ಕೆಲಸ ಮಾಡ್ಬೇಕ ಮಾತ್ರಲ್ಲೇ ಅರ್ಥ ಆಗ್ಬಿಜವು ಒಂದೊಂದು ಮೇಯ್ತು ಒಂದೊಂದು ಭಾಷೆ ಆ ಮೇಟಿ ಬೇರೆ ಬೇರೆ ಭಾಷೆದಗಳು ನಮ್ಮ ಸರ್ವ ಧರ್ಮದ ಒಟ್ಟಿಗೆ ಸೇರಿನಂಚಿನ ಜಾಗದು ಮತ ಮಾತ ಭಾಷೆದ ಕುಲ್ಲ ಉಲ್ಲೇರಿ ಅಗ್ಲಿ ಮಾತ ಅರ್ಥ ಬಿಲೆಗ ಮಾಡೋದು ಡಂಗುರ ಸಾರ್ಲಿ ಮಾತ ಜನಕ್ಕೆ ಅರ್ಥ ಕುಲಕ್ಕ ಓ ಈ ಮೈಟು ಅಂತ ಕನ್ನಡದ ಕುಲ್ಲೇರಿ ಅಗಲೇ ಕನ್ನಡ ಭಾಷೆಗೆ ಬಂದು ಉಡುಪೆ ಇಲ್ಲಿ ನೆರೆದಿರುವಂತಹ ಎಲ್ಲ ಬಂಧುಗಳಿಗೂ ಸಭೆ ಎನ್ನುವಂಥದ್ದು ತುಂಬಿ ತುಳುಕುತ್ತಾ ಉಂಟು. ತುಂಬಿದ್ದೆಲ್ಲ ಇಲ್ಲೇ ಉಂಟು, ತುಳುಕಿದ್ದೆಲ್ಲ ಬದಿಗಡೆ ಉಂಟು. ಸರಿ, ಪರವಾಗಿಲ್ಲ. ತುಳುಕಿದ್ದೆಲ್ಲ ಆದಷ್ಟು ಬೇಗ ಬಂದು ಇಲ್ಲೇ ತುಂಬ ಹೋಗಬೇಕು ಎನ್ನುವುದೇ ಸಂತೋಷ. ಅದರ ಜೊತೆಗೆ ನಾವು ಇವತ್ತು ಹೇಳುವ ವಿಷಯ ಏನು ಅಂತ ಹೇಳಿದ್ರೆ, ನಮ್ಮ ರಾಜ್ಯದಲ್ಲಿ ಏನಾಗ್ತಾ ಉಂಟು, ಇವತ್ತು ಯಾವ ಬದಿಯಿಂದ ಏನು ಹೋಗ್ತಾ ಉಂಟು. ನಮ್ಮ ಊರಿನಲ್ಲಿ ನಮ್ಮ ಮಹಾರಾಜರ ಮಗಳಿಗೆ ಮದುವೆ ಎನ್ನುವುದಾಗಿ ತೀರ್ಮಾನ. ದೊಡ್ಡ ಬಿಚ್ಚ ಸೈಪರ ಅವು ಗಟ್ಟಿ ಹಿಡ್ಕೊಂಡು ಮೆಲ್ಲ ಮಾತಿರಲಿ. ಮೆಲ್ಲ. ನಮ್ಮ ಮಹಾರಾಜರ ಮಗಳಿಗೆ ಮದುವೆ ಮಾಡಬೇಕು ಎನ್ನುವುದಾಗಿ ತೀರ್ಮಾನ ಮಾಡಿದ್ದಾರೆ. ಹಾಗಾಗಿ ಮದುವೆ ಆಗಬೇಕು ಅಂತಾದರೆ ಯಾವ ಗಂಡು ಮಕ್ಕಳಿದ್ರೂ ಸರಿ ತಮ್ಮ ಸ್ವಪ್ರಯತ್ನದಿಂದ
ಆ ಮದುಮಗಳನ್ನು ಒಲಿಸಿಕೊಳ್ಳುವಂತಹ ಪ್ರಯತ್ನ ಮಾಡಿದರೆ ನಿಮಗೆ ಮಗಳ ಜೊತೆಗೆ ಅರ್ಧ ರಾಜ್ಯವನ್ನು ಕೊಡುವುದಾಗಿ ಘೋಷಿಸಲಾಗಿದೆ. ಆಸಕ್ತರಿದ್ರೆ ಹೆಸರನ್ನು ಇವತ್ತೇ ನೋಂದಾಯಿಸಿಕೊಳ್ಳಬಹುದು. ಸರಿ ಸಾಕಲ್ಲವೇ? ನಾನು ಇಮೇಟ್ எல்லாருக்கும் வணக்கம். எல்லாருக்கும் வணக்கம். ನುಂಗೆಲ್ ವಣಕಂ ವಣಕ ವಣಕ ತಮಿಳು ತಮಿಳು ಒಂದು ತಮಿழ்ல அகலேக்கு வணக்கம். எல்லாருக்கும் வணக்கம். இங்க நான் இன்னைக்கு நின்றுட்டு இருக்கிற விஷயம் என்னன்னா, நம்ம ஊர்ல நம்ம மகாராஜர் மகளுக்கு கல்யாணம் இருக்கு. அந்த கல்யாணம் பண்ணோம்னா கல்யாணம் இருக்கு. கல்யாணம் பண்ணோம்னா யாராசி பசங்க வந்து அந்த பிரசங்கவி நம்ம பிரசங்கோடு ಇಲ್ಲ ಪ್ರಸಂಗೋಡು ವಿದೇ ಹೋತು ಜನಗಳು ಮದಿಮೆದ ಪ್ರಸಂಗ ಪ್ರಸಂಗತ್ತೋ ಪಸಂಗ ಪಸಂಗ ಪಂಡ ಆನಲು ಅನ್ನೊಂದು பசங்க யார் இருந்தாலும் வந்து நம்ம மகாராணிய ஒலிச்சுக்கொள்ளணும். அப்படி பண்ணீங்கன்னா உங்களுக்கு ஊரு அடுத்த ராஜ்ய கிடைக்கி யார் இருந்தாலும் வரலாம். ಅಲ್ಪರ್ದೇ ಕಾರ್ದೆ ತೊಂದು ಬೈದು ಎರಡ ಗತಿ ಗಂಡಾಂತರ ಅದು ದಾದ ವಿಷಯ ಮಂತ್ರಿಲೆ ನಮ್ಮ ಸಿಂಧೂ ದೇಶವು ಬೋಡು ಸ್ವರ್ಗವು ಬೋದು ಬತ್ತಿನ ಮಾತಾ ವಿಚಾರನೇ ಇರಗ್ಯಾನ ಪಂತೆ ಅಂಚಾದ ನಂಗೆ ಬೋಡ ಅಂಡ ಒಂದು ಸಾದಿ ವರ್ಷ ನಮ್ಮ ಎಂಚ ಬೋಪಿನಿ ದಾಯ ಆಲೋಚನೆ ಬಿಡಿ ಇರ್ನ ಬೇತಾಳೆ ಹೊರ ಬೇತಾಳೆ ಬರಡು ಅಲ್ಪಲ್ಪನೆ ಮುಂತಾದಿರ ನಿಕ್ಕು ಮಂಡೆ ಬರ್ಚಿ ಲೆತ್ತಿಂದ ಆಯ್ತು ಗೊತ್ತಾಯಿಲ್ಲ ಮರತ ಕೊಡಿಟ್ಟು ನೇಲೊಂದುಪ್ಪುನೆ ಮರತ ನೆಟ್ಟತ್ತು ಮರತ ಕೊಡಿಟ್ಟು ನೇಲೊಂದು ಇತ್ತ ಇರ್ ಲೆತ್ತರತ್ತ ಅಂದು ಸುದ್ದಕ್ಕೆ ಇಂಚಿನ ಪಾಂಪು ಮಾಡೋಣ ಅತ್ತೆ ಮಿತ್ತಿಗೆ ಲೆಜ್ಜಿ ಮಾಡೋಣ ಇಂಚಿನ ಮಲ್ಪೋಡು ಬನ್ನಿ ಅತ್ತ ಕಾಡಿನ ಕಡ್ತು ಸುದೆ ಮಲ್ಪೋಡ ಹೌದ ಹೌದು ಆಲ ಬರ್ಚಿ ನಂಗೆ ಸಿಂಧೂ ದೇಶವು ಪೊಯರೆಂಡು ಅಲ್ಪ ದುರಂಕಾರಡ ಮೇಲಿನ ಹೊರಚಿ ಪೊನ್ನನ ಕೀರ್ತಿದ ಬಿಂಕೋನು ಕೊಲಿಪೆರೆಂಡು ಅಂಚಾದ ದೂರದ ಊರು ಪ್ರಯಾಣಕ್ಕೆ ಬರೋದು ನೀನಲ್ಲ ಈಗ ದಾನಿ ಅನ್ಪಾರು ರಾಜ್ಯದಲ್ಲಿ ಈ ಅಡಿಯಲ್ಲೇ ತಂದು பரவுட பாத்தேரு ஈரே சரிஜன பாத்தேரு கொஞ்ச ಎಂಚ ಕೊಂಜ ಕೊಂಜೆತ್ತು ಕೊಂಜವೇ ಅಂದು ಬಂದೆ ಕೊಂಜವೇ ನಿಕ್ಲು ನಟ್ಟು ಜನ ತಲ ನಲಿಪಾವು ನಕಲ ಕೊಂಜಿ ಊರ್ದ ಅರಸುಂಬೇರು ಕೈ ಮುಗ್ಗಂತ ದೇವರು ಎಡ್ಡೆ ಮಲ್ಪಡೆ ಮನಾತ ನಿನ್ನ ಬೇಲೆ ಹ್ಯಾಂಡ್ ಮಾರ ಇದಾಯ್ತು ಬೋರ್ಡನ್ನು ವಿಕ್ರಮಾದಿತ್ಯ ಪೇರಿನ ಪುಟಾರ ಅರ್ನ ಗೊತ್ತಾಗ ಅವು ಎಂಗೆಲ್ಲ ಬೇತಾಳೆ ಯಾನರ್ನ ಮಂತ್ರಿ ಬಟ್ಟಿಂಗೆಲ್ಲ ಪುಟಾರ ಒಳ್ಳು ಓ ಪುದಾರಿ ಬಟ್ಟಿ ಪುಡಾರಿ ಬಟ್ಟಿ ಕುರುವೆ ಅವತ್ತು ಪುದಾರಿ ಈ ಅರಮನೆಗೆ ಒತ್ತಿ ಪೊನ್ನುಳ್ಳಲಿಗೆತ್ತ ರಾಜಕುಮಾರಿ
ನಿಗ್ಲಿಲ್ಲ ಸುದ್ದಿ ಬೈತಂಗ ಅಲ್ಲೊಂದು ಆನುಲೆನ್ ತುಂಡಾಪುಟಿಗೆ ಆನುಲೆನ್ ದತ್ತು ಸರಿಟ್ ತಿಕ್ಕಂಡ ಮುರ್ಗೊಲ ನಂದು ಗೊತ್ತಾಂಡ ಕಡ್ಪುಡ್ಲಿ ಅಂದ ಆ ಪೊನ್ನಗ ಆ ನಮ್ಮನೆ ಮನಸ್ಸು ಬರೆಯರೆ ಕಾರಣದಾದ ನೆಂದು ಪಂಪುಣ್ಯ ಎಂಕುಲು ಸುದ್ದಿ ತೆರೀದ ಅರಮನೆತ್ತ ಚಾಕಿರಿಗೀರು ಪೋಪರಿಗೆ ಅಂದ. ಆಲ್ಮಟ್ಟಿಗೂ ಪಾತ್ರೆನ ಸಲಿಗೆ ಇರೆಗುಂಡುಗೆ ಹಾಲು ಕೆಪ್ಪುನ ಕೋಣೆದಡೆ ಮುಟ್ಟ ಗೋಪಿನ ಅಧಿಕಾರ ಇರೆಗುಂಡುಗೆ ಅಂಚಿನ ಇರು ಪೂನೆಯ್ದು ಹಾಲ್ನ ಜಡಕು ದೀಪಿನ ಆ ಪೊರುಳ ಉಂಡುಗೆ ಅಂತ ಕೇಂದ್ರೆ ಅಂದ. ಅಂಚಾದ ಈರಿನ ಒಂದು ಸಹಾಯ ಪಡೆಕಾಂದು ಬಂಡದು ಅಲ್ತ್ರ ಇಡೆ ಮುಟ್ಟ ಬತ್ತ ಎಂಕುಲು ಎಡ್ಡ ವಿಷಯ ಓ ಎಂಚ ದಾನೆಂದು ತಿರಿಯೋಲ್ಯಾ ಅದೈತೆ ಆ ಪೊನ್ನನ ಬಗ್ಗೆ ನಿಗ್ಲಿಗೆ ಮಾಹಿತಿ ಬೋಡು ಬೋಡು. ಒಂಜಿ ವಿಷಯ ಬೋಡು ಹೌದಲ್ಲ. ಯಾನೆಂಚಿನಂದು ಅನ್ಪುನು ಯಾಂಕ್ ಪಂಡ್ಯರ ವಿಷಯ ನೆದ್ದಿ ಹಾ ಇತ್ತೆ ಹಾ. ಪೆರದ್ದೆ ಕಿಲೆ ಪೆರಬಲ್ಲಿ ಎನ್ನುಂಡು ಅನ್ನೊಂದು ಕಿಲೆತ್ತಂಡಂದೇ ಬಂಕ ಹಾ. ಅವು ಕಾಂತೆರಬಲ್ಲಿ ಎನ್ನುಂಡು ಅಂದು ಇಂದು ಪೆರಡ್ಡೆ ನೆತ್ತು ಹಾ. ಕತ್ತಿ ಕಟ್ಟಿಂದ ಪೂಂಜಗು ಮುಟ್ಟರ ಬೋಪುನ ಪೆರಡ್ಡೆ ಒಂದು ಲಾಕಿಡೆ ಕೆಲೆಪ್ಪುನ ಅಂದಪ್ಪ. ಅಪಗಂಡ ಹಿರೇಗೆ ವಿಷಯ ತಿಳಿಯೋಲ್ಲ ಯಾನ್ ಎಲ್ಲಿ ಎದ್ದು ತೂತೆ ಅವು ಪಂಡ ಅಪ್ಪೆ ಜನ ಪುಣ್ಣು ಬಾಲೆ ಅಮ್ಮೆ ಎಡೇನ ಆನಗಾನದಲ ಪೊನ್ನಗು ಪೊನ್ನಾದಲ ಪುಳೆಪಾದನೆ ಇತ್ತೆಂದು ಒಟ್ರಾಸಿ ಧಾನ್ಯತ್ತನು ಅಂದ ಅಮ್ಮಗೆ ಉಪ್ಪಿರ್ಲತ್ತು ನಿಂಗೆರ್ಲತ್ತು ಅಂಚಾತು ಅಪಗಂಡ ಅಲ್ಪ ಗುಟ್ಟು ತಿರಿಯೋಡು ಅಂಡ ಯಾನಿರೆ ಒಂಜಿ ಬಿರ್ಸಾದಿಯ ಬಂತೆ ಯಾನೊಂಜಿ ಪೂತ ಪೆಟ್ಟಿಗೆನು ಮಲ್ತು ಕೊರಪೆ ಐತ ಉಲಾಯಿ ಪೂತ ಮಾಲೆಲ ಉಪ್ಪುಂಡು ಆ ಪೆಟ್ಟಿಗೆದ ಬಾಕಿಲ್ ದಪ್ಪರೆ ಎರಡ್ಲ ಸಾಧ್ಯಜಿ ಐಕ್ ಪೂತನೇ ಒಂಜಿ ವಿಶೇಷವಾದ ತರ್ಕೋಲ್ ಸಮೇತ ಉಂಡು ಆ ತರ್ಕೋಲು ಎರಡು ದಿವನುವೆ ಪೆಟ್ಟಿಗೆ ಇರಡ ಕೊರಪೆ ಆ ಪೆಟ್ಟಿಗೆ ಕೊಂಡು ಅಲೆ ಕೊರ್ಲಿ ಆ ಪೆಟ್ಟಿಗೆದ ಬಾಕಿಲ್ ದಪ್ಪರೆ ಆಪುಜಿ ಅಪಗ ದಾದಾಂದು ಪಂಡದ ಅಲ್ಲಿ ಕೇನ್ನಗ ಈ ಒಂದು ವಿಷಯ ಬರೋಡು ಇಂದು ಎನ್ನ ತಂಗಡಿ ಮಗಲು ಮಲ್ತಿನ ವಿಶೇಷವಾದ ಪೂತ ಪೆಟ್ಟಿಗೆ ಮರ್ಲೆಲ್ಲ ಕೋತರಲ್ಲಿ ಎಂಕ ಅರಸು ನನ್ಪುಣಂಜ ಎಡ್ಡೆ ಗೌರವ ಉಂಟು ಇದೇ ಅಲ್ಪ ಕುಟುಂಬಡು ಯಾನು ಗುಂಡ ನನ್ನ ಎರ್ಲಕ್ಕೆ ಬೋಡಿಗೆ ಬೊಕ್ಕ ತಂಗಡಿ ಮಗಲು ಒಂಡೇರು ಒಂದು ಕತೆ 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 ಈ ಕತೆ ಕವಿನ ಜೋಡಣೆ ಮಲ್ಪೋಡು ಅಪ್ಪಗಾಲು ತಂಗಡಿ ಮಗಲೇ ನಿಂಗೆ ತುಗೋಡು ಬಂಡದು ಬತ್ತುಂಡ ಈ ಎರಡ ಬತ್ತು ಬನ್ಲೆ ಆ ತಂಗಡಿ ಮಗಲ್ ಎಂಚ ಕೋಪರನ್ನು ಪಣಿಪಿನೇನು ಹಿರಿದು ಯಾನು ತೊಂಜಪ್ಪ ಈ ತುಪ್ಪಗಾರ ಮಲ್ತಾಡ ಉಜ್ಜಯಿನಿ ರಾಜ್ಯಗಿರಿ ಲೆಪ್ಪನಾದು ಜೀವಮಾನ ಇಲ್ಲಿ ನನ್ನ ಓಡಿಗಳ ಬೇಲೆಗೆ ಪೋದಿಲಕ್ಕ ಹಿರಿಗೆ ವಿಶೇಷವಾದ ಪ್ರಶಸ್ತಿ ಪುರಸ್ಕಾರ ಕೊರದು ಹಿರಿಯ ಗೌರವ ಅರ್ಪಣೆ ಮಲ್ಪ ಪೊಣ್ಣನೊಂದು ಜೀವನ ಎಂದ ಗಂಟು ನಿಗ್ಲು ಪಣ್ಣ ಬೇಲೆ ಸರಿ ಈರೊಂಚೂರು ವಿಶ್ರಾಂತಿ ಮಲ್ಪಲೆ ಅಕ್ಕನ ಮಗಳೇ ಹೆಂಗ್ ಕೇಳ್ತಾ ಒಂದು ದನಿಕುಲೆ ದೆಟ್ಟುಗಾಲ ಬಾಲೆಗೆ ತೊಂದರೆ ಆಯ್ತು ತರ್ಕೋಲು ಮುಲ್ಪೋಡು ತರ್ಕೋಲು ಅಲ್ಲಿ ನಾಡೊಂದು ಬಂದಾಗ ವಿಷಯದಾದ ಮಲ್ಪುಗಾನು ಬಂದು ಫುಲ್ ಯೋಚನೆ ಮಲ್ಪುಗ ನಿತ್ಯನೇ ಪೊಣ್ಣು ಮಾಡ್ಕೊಡು ಇನ್ನೇನು ಇತ್ತೇನೆ ಪೊಣ್ಣು ಮಾಡ್ಕೊಡ ಟಾಬ್ರಕ ಟಾಮ್ ಟೀಮ್ ಟಾಮ್ ಡಸ್ ಸೃಷ್ಟಿದ ಪುಳ್ಳುನು ಕಿಂಕಿದೆ ವರ್ಡು ಮಲ್ತಿನ ಪುರ್ಲುದ ಪುಣ್ಣನೆ ಪುರ್ಲುನು ಒಳ್ಳು ಮಲ್ದಿನಯ ರತಿನ ಸೇನಡಿ ಜತ್ ಬತ್ತ ರತಿನ ಸೇನಡಿ ತೆಲುಗಿಡು ದಿನ ಮೋಗಿದಯ ಕಾಂಚನ ಮಾಯಕದ ಪುಳ್ಳೋ ಮಾಯಕದ ಪುಳ್ಳೋ ದೃಷ್ಟಿದೆ
ದಾದಾಂಡಿ ನಿಕ್ಕೆ ಹೆಚ್ಚಿನ ಅವತ್ತೆ ದಾದಾ ಕೀಟು ಪುಣ್ಣೆ ಅಂದ ಹತ್ತು ಎಂಕೆ ಉಣ್ಣ ಮುನೆ ಚೂರ್ಲ ಆನಂದ್ ಗೊತ್ತಾ ಪೂಜಾ ಅಂದ ಆತ ಸಮ ಏ ಸಮತಲ ಆಯ್ತಾತಲಿ ಅಂದ ಆನೆಲ್ಲ ಕಡೆ ಉಳ್ಳ ఒక ದಾದಾ ಆತನ್ಯಾ ನಿಕ್ಕೆ ದಾದಾ ಕುಲ ಅಂಚನ ಬಕ ಒಂದು ನಡಕ್ಕೆ ಒಂದು ರೀತಿ ನೀತಿ ಪೋಪಟ್ಟಿಗೆ ಇನ್ನು ಮಾತಾಡು ಅದ ಅವು ದಾದಾ ಎಂತಲ್ಲ ನಿಕ್ಕೆ ಗೊತ್ತೇ ಪುರಿ ಎಂಕು ಗೊತ್ತು ಚೂರ್ಲ ಇತ್ತೆ ಪುರ್ಸೋತೆ ಇಚ್ಚಿಯಾ ದಾದಾ ಮಲ್ಪುನು ಪುರುಷೋತ್ತಿ ಪ್ರಾಂತ ಬಂದು ಬರ್ತಾರೆ ಇಂಚಿನ ಬಲ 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 ಕೂಲ ಏತ ಅಭ್ಯಾಸ ಉಂಟು ನಿಕ್ಕೆ ಅದಕ್ಕೆ ಯಾರು ಕೋಪೆ ಅವರ್ತ ಮುಂದೆ ಬರ್ ಸಬಾಸ್ ಯಾವ ಬಕ ನನ್ನ ಸ್ವರ ಅಯ್ಯೋ ಒಂದು ಯಾವಂತ ನಿತ್ತೆ ತಾನೆ ದಾನೆ ಅಂಚೆನ ಅಂತ ತಾನೇ ಅಪ್ಪ ಆಟ ಹೊರಲ್ಲ ಬಕ ನನ್ನ ಅಂತ ಮೇಲೆ ಅತ್ತಿಯ ಇಂಚನೆ ಪೋಪುನ ಬಕ ಒಂದು ಉಂಟಿರಲ್ಲ ಒಂದು ಜಾಬ್ ಕೊಟ್ಟಾರೆ ಏ ಒಂಜಿ ಬಂಗಿ ಬಂದು ಕೊರಿ ಬಂಗಿ ಬಂಗಿ ಕೊಂಡ ಅದೇಗೆ ಮಗುರೋಡ ಅಚ್ಚತ್ಯ ಒಂಜಿ ಉಂಟೆರು ಒಂಜಿ ನಾಟ್ಯದ ಬಂಗಿ ಇಜ್ಜ ಅಂಚ ಬೊಕ್ಕರದೆಲ್ಲ ಕಾಕಿದ್ರು ಒಂದು ಅಂಚಿಗೆ ಅಂಚೆಂಟು ಇಂಚ ಸಾಯ್ ಅಂದ ನನ್ನ ತಡವ ಬಾಜೆ ಬಾಜೆ ಓಯ್ ನಾಟಕನ ಮಗಲೆಂದುಲೆ ఇవి ఎట్లా తెల్లు ఇది మంత్రులు మంచి పని ఉళ్ళు ఎన్న కుటుంబం ఇటు బొర్లు ఇని ముట్టవైజ ಇನ್ನ ಕುಟುಂಬದ ಇಜ್ಜತ ಇನ್ನ ಕುಟುಂಬದ ಒಂದು ಎಣ್ಣೆ ಇಂದು ಅರಸುಲು ಮೆಲ್ಲೆಟನ್ ಬೋಲೆ ತನಕಿಜಾ ఇంత ఎక్కడిస్తున్నా ಸೀರಿಯಸ್ ಆರು ವಾವಾನಮನದ ಏಸ ಕಟ್ಟಿರಂದು ಏರೆಗಳ ಮನೆಯರ ಅದ ಇಂದು ಇಂದಿದ್ರೆ ನನ್ನೊಂದು ಜವಂದಿ ಮಲ್ಪಲ್ಲಿ ಇದು ಜಮಂದಿ ಅಂಡ ಈ ಜವನ್ ಗ್ಯಾಂಡ ಮಕ್ಕ ಜವನೇ ಕಟಾವು ಎತ್ತ ಓದೆಯ ಪಿಶಾಚಿ ಬಣ್ಣಗ ಬಂದೆಯ ಗವಾಕ್ಸಿನಿ ಮಾತ ನಮ್ಗೆ ಮುಂಜಿಗಳಿಗೆ ಉಂಟು ಏರು ಬಣ್ಣು ಅಂತ ಭಾರಿ ಬರಲದ ಬಣ್ಣು ಏರು ಇಯರ್ ಫೋನ್ ಇಯರ್ ಫೋನ್ ಹೊರಬುಣ ಕಿವಿ ಪುಟಾದ ನಾನು ಇಯರ್ ಫೋನ್ ಏರಿ ಬಣ್ಣು ಏರ್ ಫೋನ್ ಉಂಟ ಏರು ಬಣ್ಣು ಓ ಎನ್ನ ಅಂಗಡಿನ ಮಗನ್ ಪನ್ಪುಂಡ ಸತ್ಯ ಬರೋಣ ಹೊರಬು ಸುಳ್ಳು ಬಂಡ ಜಾಗ್ರತೆ ಕೊರ್ರ ಎನ್ನ ಕುಟುಂಬದಿಯೇ ತುಳ್ಳೋದೆ ಅಂದಜ ಅತ್ತ ನೆಂಪ ಅತ್ತ ಅವ ಅಂಚೆನೆ ಪ್ರಯಾಣಗ ಎರಿ ಬಣ್ಣು
ಬಾರಿ ಬರ್ಲಿಲ್ಲ ಅಲ್ಲ ಅದನ್ನ ತೂತು ಮರಲ ಇಲಕೊಂಡು ನನ್ನ ಜಲ್ಮೋಡಿಯ ನಿಂಚಿನ ಬುರ್ರದ ಪೊಣ್ಣ ತೂತುಜಿ ಒಳ್ಳೆ ತೂತಾಣ ಈ ನಮ್ಮನೆ ತೂತು ಜಪ್ಪ ಇನ್ನು ಪೊಣ್ಣ ಇನ್ನು ಪೊಣ್ಣೇನ ಗೊತ್ತಾಂಡ ನಿರುಳಿ ಏಸ ಮಲ್ಪನಗಳ ಕೆಲವು ಮರ ತೂರ್ಪಾರ ಯಾರು ಬರುತ್ತೆ ಜೀಂತೆ ಎಂಚ ಪೊಣ್ಣೇನ ಪೊಣ್ಣ ಅಂಚತ್ತ ಪೊಣ್ಣೇನು ಮಿತ್ತಲ ಊರ್ಲಿ ಇರುತ್ತಾ ರಂಬೆ ಊದುಬತ್ತಿ ಮೇಣಕ್ಕೆ ಊದುಬತ್ತಿ ಫೋನಕ್ಕೆ ಒಂಜೇರಲ್ಲ ಭತ್ತ ಬರ್ತಾರೆ ಅವತ್ತಿಯ ಪರಬು ರಂಬೆ ಊರ್ವಶಿ ಮತ್ತೆ ತಿಲೋತ್ತಮೆ ಮಂಜುವಾಸೆ ಅವು ಮಾತ್ರಲ್ಲಿ ಇರುತ್ತೆ ಅಂಚಿನ ನಿಂಗೆ ಪೊಣ್ಣು ಏರಾದಕ್ಕೂ ಒಂದು ಆಲೋಚನೆ ಮತ್ತೊಂದಲ್ಲೇ ಏರಾದು ಪೂಂದ ಮಲ್ಲ ಅಪ್ಪೆ ಹಾಲಾದಕ್ಕೂ ಹಾಲು ಊರ್ವಶಿ ಮೇನಕ್ಕೆ ಅದಕ್ಕೂ ಮೂಲಿ ಏರಾದಕ್ಕೂ ಪೊಣ್ಣೆ ನಿನ್ನ ಪುರ್ಲುಗ ಮೊದಲಾತೆ ನೀನು ಮದುವೆ ಅವಡಲ್ಲೇ ನರಮನ್ಯಾಗ ಮರಳು ಬೋಡನ್ನ ಬಾನೆ ಅಂಡ ಏನ ಮುನೆ ಬೋಡೇನ ಪೊಣ್ಣು ಬೋಡೇನ ಇನ್ನು ಪೊಣ್ಣು ಬೋಡೆಲ್ಲ ಹಾಕಿರು ಸಂಗತಿ ಪೊಣ್ಣ ಒಂದು ಪಂಡ ಎಣ್ಣ ಆಕ್ಷೇಪೆ ಬೊಕ್ಕ ದಿಂಜ ಬತ್ತರ ಟ್ರೇಳಿ ಪೊಣ್ಣು ಒಲಿದು ಬರು ಒಲಿದತ್ತಿ ಅಲ್ಲಿ ಒಲಿಯೋಡಿ ಎಂಚ ಮದುವೆ ಆದಿ ನಾವು ಜೋಕಲ ಓಡಿ ಎಂಚ ನಾವು ಜೋಕ ಕಲ್ಯಾಣ ಇಲಾಖೆದ ಸಚಿವೆ ನಾನು ಬ್ಯಾಗಿ ನಿನ್ನ ಸುರುಕ್ಕೆ ಲೆಕ್ಕಾಚಾರ ನಾಲ್ ಅಂಚನೆ ಇಲ್ಲ ಯೋಜನೆ ಪುರ್ಲುಗು ಮರಲಾತೆ ಈ ಸುರು ಕಾಲದ ಪಾತೇರಿ ಅಲ್ಲಿ ಒತ್ತೊಂಡ ಬುಕ್ಕ ಮದಿ ಮೇಲೆ ಶುರು ಮಾಡ್ಬೇಕ ಸ್ವಲ್ಪ ಶುರು ಮಾಡ್ಬೇಕು ಸ್ವಲ್ಪ ಶುರು ಮಾಡ್ಬೇಕ ಶುರು ಮಾಡ್ಬೇಕಲ್ಲ ಅತ್ತ ಶುರು ಮಾತ್ರ ನೀತು ಬರ್ತಾಂಡ ಯಾಪ ಮುಗ್ಯು ಮಂಡೆ ವೆಚ್ಚ ಮಲ್ಪೊಚ್ಚಿ ಪೊರ್ಲ ಮೋಣದ ಪೊಣ್ಣು ಎನ್ನ ಪೊರ್ಲ ಮೋಣದ ಪೊಣ್ಣು ಹೀಯನ್ನ ನಾಚಿಗೆ ನಾಯೆ ಪೊರ್ಲು ಮೋಣದ ಪೊಣ್ಣು ಹೀಯನ್ನ ನವಿಲು ನಡಗದ ಛನಿಲು ತೆಲಿಗದ ಪೊರ್ಲ ಮೋಣದ ಪೊಣ್ಣು ಹೀಯೇ ಎಂಜ ನವಿಲು ನಲಕೆದ ಛನಿಲು ತೆಲಿಗದ ಪೊರ್ಲು ಪೊಣ್ಣು ಹೀಯೇ ಪೊಲ್ಲುವುದ ಪೊಣ್ಣು ಹೀಯನ್ನ ಗೋಪಾಲಯೇ ಪೊಲ್ಲುವುದ ಪೊಣ್ಣು ಹೀಯನ್ನ பெரிபோது புல்லு ஆடை என்ன பதுக்கிய என்ன பதுக்கிய பெரிபோது புல்லு ஆடை என்ன பதுக்கிய என்ன பதுக்கிய என்ன ಬದುಕೆಯ ಮದಿಮೆ ಒಂದಿಯಾವನುಂದು ಆಸೆ ಉಂಡುಯ ಮದಿಮೆ ಒಂದಿಯಾವನುಂದು ಆಸೆ ಉಂಡುಯ ಎಲ್ಲ ಬದುಕೆಯ ಆಸೆ ಉಂಡುಯ ಎಲ್ಲ ಬದುಕೆಯ ಏರೆ
ಅಂದ ಜಾಯಿನ ಮಲ್ಲೆಜ್ಜಿ ಅಂಚಿರ್ದು ಇಂಚಿರ್ದು ಸುಧಾರ್ತೋನುವ ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಎರಗಲು ಪಾಡೆ ನಂಗೆ ಎಂದು ನಿಘಂಟಾನು ಕೊಂಡು ನಂಗೆ ಅಜ್ಜಿ ಅತ್ತಪ್ಪ ಜವನ್ ಹೆರ್ನೇ ಪೂರ ತಪ್ಪತ್ತು ಜವನ್ ದೆಲ್ಲಿಗ್ಲಿ ಈ ತರ್ಬಿತ್ತು ನಬುಕದ ಎಂಚಿನ ಡೀತೆ ಪಗ ಯಾನ್ ಹಾತದ್ದನೆ ಪಗ ಕೊಂಚ ಜವಾಬ್ದಾರಿ ಉಂಡತ್ತ ಒಂಚೂರು ಬಾತೇರು ಪೆಟ್ಟಿಗೆ ಬಾಕಿ ಅಪ್ಪುಡ ಒಂಚೂರು ಬಾತೇರು ಬಾತೇರು ಇಂಚು ಬಾತ ಮರಲು ಪೂರ ಉಂಡು ಇಂಚು ಬಾಲ ಇಂಚು ಬಾಲೆ ಅಮ್ಮ ಮಗ ನಿನ್ನ ಎಂಚಿನ ಈ ಆದಿಮಾಯನ ಎದುರು ಬ್ರಹ್ಮೆ ಮಾಡ್ತೀನಿ ಅನ್ನೇ ಅವ್ವ ಈಗ ವಾಪಜಿ ಅಪ್ಪೆ ಬಾಲೆ ನನ್ನ ಕೋಟಿ ಪೊಗ್ಗಿನಿ ತಿನ್ನಿದಾರ ನೋಡಿ ಮಗಳೇ ಅಮ್ಮೇರೆ ಪಣ್ಣ ಆತ ಬೋಡ್ತಾನಲ್ಲ ಬಾಯಿ ನಿನ್ನ ಯಾರನ್ನೇ ಬೊಕೆಂಚ ಮಾತಾಡ್ನಿ ಅವನು ಮಗ ನಿನ್ನ ರಾಶಿ ಭವಿಷ್ಯಡಿ ಎಂಚೊಂಡು ಎಂಚ ಮಾತಾಡಿ ಅನ್ಬೇಕ ಮಗ ಅಂಚ ಮಾತಾಡ್ ಬೊಕೆಂಚ ಮಾತಾಡಿ ಪೊಣ್ಣು ಅನ್ಬೋದು ಮಗಳೇ ಅಪ್ಪೆ ಎಂಚಿನ ಬೊಕೆಂಚ ಮಾಡೋನು ಒಂಜಿ ಪೊಣ್ಣನ್ನು ಪುಗಾರ್ದು ಆತೇರೋದು ಪುಣ್ಣೆ ಹತ್ತು ಕಣಪಟೆ ಈ ಪರಬು ಸೈಕಲ್ ನಜ್ಜ ಸಾವು ಮಾರೆ ಬರಿಟಂತವನು ಪುಣ್ಣೆ ಓ ನಿನ್ನ ಪುರ್ಲದ ಮೋನಿಂ ತೂದಿ ಅನ್ ಮರ್ಲಾತೆ ಅಂದ ಅಂದಪ್ಪ ಯಾನು ಏರುಂದನಿಕ್ಕೆ ಗೊತ್ತುಂಡ ಎರುಂದು ಗೊತ್ತಜ್ಜಿ 20 ಸಾವು ನಿನ್ನ ಪರಬು ಮಣ್ಪಾದ ಹುಲ್ಲೋನೈ ಯಾನು ಏರುಂದು ಗೊತ್ತುಂಡ ಜಿಜಿ ಯಾನು ಒಂಜಿ ಮಹಾಮಂತ್ರಿ ಮಂತ್ರಿಯ ಅಂದಪ್ಪ ಅಜ್ಜಿ ಹೋಯ್ತ ಮಂತ್ರಿ ವೈತಂದು ಖಾತೆ ನಿಗ ಅಂತಾತಿದೆ ಪ್ರಮಾಣವಚನ ಮಾತ್ರ ಆತಿಲ್ಲ ಪಂಚಾದ ಪುರಗ ಪುರ್ಲದ ಪುಣ್ಣೈ ಯಾನು ಜಕ್ರ ಜವಣಿ ಯಾನು ಎನ್ನ ಮದ್ಮೆ ಅವಡು ಎನ್ನ ಮರಿಸ ಅವಡು ಎಂಚ ಆವ ಬರ್ಪನ ಎನ್ನೊಟ್ಟಿಗೆ ಬಂದು ಯಾನು ಮದುವೆ ಅವಳ ಮದುವೆಗಾಲ ಅರಸು ಮಗಳೇ ಈ ಬಿರ್ಸಿಗತ್ತಯ ಬಿರ್ಸಿ ಅತ್ತಯ ಮದಿಮೆ ಆದ ಅರಸು ಮಗಳೇನೆ ಈ ಮದಿಮೆ ಆದ ಅರಸು ಮಗಳೇನೆ अरसू मनली कुल दो मेरे भाई है अरसू मगनी ಈ ಬಿರ್ಸೆಗತ್ತ ಅರಸು ಮನಿಟಿ ಕುಲ್ದು ಮೇರೆ ಪಯ ಬಿರ್ಸೆಯತ್ತ ಅರಸು ಮನಿಟಿ ಕುಲ್ದು ಮೇರೆ ಪಯ మదిమే పనందుకేనిగే ಯಾನು ದಾದು ಬನುಡು ಸುರು ಕಾಯಿ ಏರಿಂದಿಕೇನು ಕಾಯಿ ಮಂತ್ರಿಗುಂತದೆ ಬುಧರುಂಡ ಅಮ್ಮ ಏರು ವಿಲಾಸಗೇನು ನೀ ಪೊಳಪು ಇಂದ ಓ ಎಬೋ ಸೊರದುಲಿ ಚಂಡ ಮುಂಡೆರೆಗೆ ಬಣ್ಣ ಅಂಚತ್ತಿ ಅದೇ ಅಂಚತ್ತ ఆయన సొరకిన్నాక ఈటు ఖుషి ఖుషి కాకుండి ఇందు మరలు జోరప్ప దాదా అత ఖుషి అన్న జోరు ఉంటుందిలే
ಅಂಚತ್ತಿ ಅಂಚತ್ತು ಜನ ಬರೀತು ಅದೇ ಒಣ್ಣೆ ಓ ಅನ ನನ್ನ ಮದುವೆ ಅಪ್ಪನ ಅಂದಕ್ಕೆ ಏನೊಂದಿಲ್ಲ ಅತಿ ಈ ಮಂತ್ರಿ ಎಂದು ಪಂತ ವಾ ಊರ್ದ ಮಂತ್ರಿ ನಿನ್ನ ಪುದರ್ ದಾದ ಈಗಾಲ ಬಂತಜ ಬಕದ ಮದುವೆ ಅಪ್ಪನ ಅಂದಕ್ಕೆ ಏನೊಂದಿಲ್ಲ ಅತ್ತ ಎನ್ನ ಪರಿಚಯ ಬೋರ್ನಿ ಸೀದಾ ದರ್ಪಣಿ ಆಪನ ಪರಿಚಯ ವಿಕಟೆ ಎನ್ನ ಬುಧರು ಅಲ ಸಂಕಟ ನಿನಂಕು ಗೊತ್ತಾಯ್ಯ ವಿಕಟ ಎನ್ನ ಅಮ್ಮೆರೆಗೆ ರಡ್ಡು ಜೋಕ್ಲೆ ರಡ್ಡು ಜೋಕ್ಲ ಅಂದಪ್ಪ ಅಮ್ಮೇರಿಗೆ ರಡ್ಡು ಜೋಕುಲು ಅಪ್ಪೆಗೆ ಈ ಪರಬು ನಡೆ ನಾಡು ಮತ್ತು ಉಂದಿದ್ದು ಕೆರ್ನದಾನೆ ಅದೇ ಏನು ಅಮ್ಮೆರೆಗ ಇವತ್ತು ಅಪ್ಪೆಗಳ ಹೊಣ್ಣು ಮಗಲ್ ಜೋಕ್ಲತ್ತ ರಡ್ಡು ಜನಕ್ಕುಲ್ಲ ಜೋಕುಲ್ ರಡ್ಡು ಅನ್ನಗ ಎನ್ನ ಬಲ ಅಪ್ಪೆ ಮದುವೆ ಆದ ಕೆಲವು ಸಮಯದ ಬಕ್ಕ ಬಂಜಿನಾರಾಯರು ಅಮ್ಮಗ 18 ದಾನೆ ಅಂಚೆ ಹೊರಪುಣ ಇಸದಿದ್ದು ಕಿರೋಡಿಯ ಓ ದಾದಾಂದಿ ಹೇಳಿ ನನ್ನ ಅಮ್ಮೆರಡೆ ಅದೆಲ್ಲ ಎಂದ ಗಂಟ ಗೊತ್ತಾಗ ನಾವು ಅಮ್ಮೇರ್ನ ಐದು ಬಕ್ಕ ಯಾನು ಎನ್ನ ಜೋಕು ಎನ್ನ ಅಪ್ಪೆಗೆ ಯಾನು ಬುಟ್ಟಿಯ ಎನ್ನ ಬಲಯ ಬುಟ್ಟಿ ರಡ್ಡು ಜೋಕುಲು ಖಚಿತ ಕುಮಾರಿ ಎನ್ನ ಬಲೈ ಸುರೂಬೆದ್ದಿನಿ ಖಚಿತ ಕುಮಾರ ಐದು ಬಕ್ಕ ಯಾನು ಉಚಿತ ಕುಮಾರಿ ಸುರೂಟು ಎನ್ನ ಫಲೇ ಬರ್ತಿನ ಖಚಿತ ಕುಮಾರಿ ಬರ್ತಿನ ನಿಘಂಟಿತ್ತು ಯಾನ್ ಬರ್ತಿನ ಬೊಕ್ಕ ನಿಘಂಟ ಎನ್ನ ಫಲಯ ಖಚಿತ ಯಾನ್ ಬರ್ತಿನೇ ಬೊಕ್ಕ ಉಚಿತ ಅಮಾರು ಏರ ಅಮಾರ್ನಿ ಅಂಚಾದ ಪುನಗ ಯಾವಲ್ಲ ಅರಸಮನೆ ತರತೆ ಮರ್ಯಾದೆ ಪೊನ್ನೆ ಎನ್ನ ಮದುವೆ ಓಡಿ ಒತ್ತು ನೋಡಿ ನಾನೇ ಬರ್ಬಿದ್ದಾನ ಮೇಲೆ ಕೈ ಬರ್ತಾಲ ನಾನೇ ಉನ್ನ ಕೊರ್ಲಗ ಬರ್ಲಾತೆ ಎಲ್ಲ ಮದುವೆ ಆವಡಿ ಆತೆ ಬೇಗ ಬರ್ಲ ಬತ್ತು ನಂದು ಅಮ್ಮ ಏನ್ ಕೊತ್ತಾ ಬಿಜಿ ಮೇನ ಮಾರ್ಲಿ ಆಪ ಬುಡ್ಪುಂಟಿನ ಮಾರೆ ಓ ಪುಣ್ಯ ನೀನನು ವಾ ಗಂಟಡು ಮಾರೆ ಮದುವೆ ಆಪುನು ನಾನೇ ಈ ಮೂಲೆ ಇಪ್ಪು ಅಂದು ಪಣ್ಯರ ಆಪು ಈ ಮೇಕ್ ತಿಗಲ್ದ ಗಟ್ಟ ಪೂರಾದಿಕ್ ಬೋಂದು ನಿನ ನಮ್ಮುಂಡ ಪೊನ್ನ ನವಸ್ತೆ ಯಾನ ಆಮೆಟ್ಲಪ್ಪ ಈ ಮೆಟ್ಲಪ್ಪ ನಿಕಲಕ ಬಡಕಾಯಿ ತಡಕಾಯಿ ಮದ ಪೋಪಿನ ಎತ್ತಿ ಯಾನ 25 ವರ್ಷ ತೋಡು ಒಂದೇ ಗೊಡ್ಡುಲ್ಲ ಗೊತ್ತಾಯ್ಯ ಈರೆಗ ಬೋರ್ಡ್ ಇತ್ತು ನಾವು ನೀನೇ ಬರ್ಚಿ ಏನ್ ಅರ್ಧದಲ್ಲೇ ಅಂಚಿಲ ಆಗಿವರು ನಾ ಈ ಮದುವೆ ಅವಡನ್ನು ಬರಂದಿಲ್ಲ ಯಾಂಕ ಮದುವೆ ಅವರ ಆಪನೆ ಐತಿ ಇಂಕ ಕೊಂಚ ಮದುವೆ ಆತುದು ಉಂದೆ ಆತನ ಒಳ್ಳೆ ಜಿಪ್ಪಾಡು ತಾನೆ ಅದು ಆತನ ಉಪ್ಪಡು ಬಲ್ಲಕ್ಕಿ ಆತನಲ್ಲ ಆಪ ಉನ್ನ ಕೊರ್ಲುದು ಮರಲಾತ ಎಲ್ಲ ಮದ್ದ ಉನ್ನ ಕೈ ಬಚ್ಚಡಪ್ಪ ಮೋನೆ ತೂನಗ ಪುಣ್ಣು ಲೆಕ್ಕ ಕೈ ತೂನಗ ಆಣು ಲೆಕ್ಕ ತಾನೆ ಎನ್ನ ಪೆಟ್ಟಿಗೆ ಅಂಚನೆ ಹಾಕಿ ಹಾಪುಂಡ ಇನ್ನು ಪೆಟ್ಟಿಗೆ ಸೂದಿಡಿ ಅನ್ನ ಕೈ ಹಾಕಿ ಅನುಗುದು ಕೈ ಕೈ ತೈಸೆ ಗೊತ್ತಾಗ್ಲ ಏಯ ನೀರೊಂದುಂಡು ಕೊರ್ತು ಕರಿಯೊಂದುಂಡು ಒಂದು ಕೈತಾಲ ಬಲ್ಪು ಹಿಂಗಂದ ಮಾತಿರೋದು ಒಂಜಿ ಮಂಗಳ ಮಲಯ ಒಟ್ಟು ಹೆಂಗೊಂದು ಬೇರೆ ಉಂಟು ಕಡೆ ಬಂದೆ ಮಂಗಳರ ತಾಯಿಗೆ ತೀರ್ಥಾಭಿಷೇಕ ಹಾಕೊಂಡು ಬೋಡ್ಚಿ ಹಿಂಗಾಲ ಉದ್ಯಲತ್ತ ಮಲ್ಲಜ್ಜಿ ಎಲ್ಲಿಗ ಮಲ್ಲಜ್ಜಿ ಉಪ್ಪಿಂದ ಉದ್ಯಲ ಹಾಕಿದಲತ್ತ ಅವಿಯನ್ನ ಸಂತೋಷ ಮಲ್ಲಜ್ಜಿ ಮೋಲ್ ತೆಗಿದ್ರೆ ಮಲ್ಲ ಅಪ್ಪೆ ತೂಕ ಕೂಡ ಅಪ್ಪೆನ ಹೌದಂದರೆ ಜಾಗ ಸೀರೆ ಆರವಲೆ ಬಾಕಿ ಆಗ್ತೇನೆ ಉಳ್ಳಾಗಡ್ಡಿ ಮೇಲೆ ತೋಚೇರಿ ಮಂಜರಿ ಅಪ್ಪ ಮಂಜರಿ ಅಪ್ಪ ಆಪೆನ ಹೋಗು ಏತ್ ಕಾಪುನಿ ಅಯ್ಯೋ ದೇವರೇ ಇನ್ನ ಸಾದಿ ಕಾತು ಬಚ್ಚಿದ ಪೋಂಡು ಅತ್ತಾಚಿ ಈ ಪೂತ ಒಂಜಿ ಪೆಟ್ಟಿಗೆದ ಬಾಕಿನ ದೆಪ್ಪೆರ ಆಪು ಜತ್ತ ದಾನವಂತರಿ ಎಂಚಿನವಂತೆ ಪೆಟ್ಟಿಗೆ ನೀರು ಮಲ್ಪುವೆರ ಅಕಲೇಗನೇ ಆಯ್ತ ತಾಕೋಲುಂಡು ಅಕಲೇ ಆಯ್ತ ಮುಚ್ಚಲ್ ದೆಪ್ಪುಡುವಂತಾನೆ ಅವಿನೇ ಪನ್ಪರ್ ಅವಿನೇ ಪಾತಿದ್ದು ಪೋಪರ್ ಏರು ಎನ್ನ ಅಕ್ಕನ ಮಗಳು ತಾನೈತೆ ಲವ್ ಪೆಟ್ಟಿಗೆ ಅಂದ ಅಯ್ಯೋ ದೇವರೇ ಬೇಗ ತಾಕೋಲ್ ಕಂತಿದ್ರೆ ದೆಪ್ಪನೈತಿ ಆಯ್ತಾ ತಾಕೊಲ್ದು ದೆಪ್ಪತ್ತ
ಯಾರು ಕಾತೊಂದಿಪ್ಪ ಅಯ್ಯೋ ಏತ ಪೊಲ್ಲುಂಡು ಇನ್ನ ಪೂಜೆ ಬಿಟ್ಟಿಗೆ ಅಯ್ಯೋ ಮಸ್ತ್ ಖುಷಿ ಆಯ್ತು ಅಯ್ಯೋ ಅಂಚನೆ ತಾಪಲ್ ಬಾಡು ಮರ ಆಗಿನ ಅಂಚನೆ ತಾಪಲ್ ಬಾಡು ಇತ್ತೆ ಗೊತ್ತಾಡು ತಾನೇ ಅಂಕಲ್ ಬೇಲೆ ಅಂಕಲ್ ಹೋಯ್ತಾರೆ ತಾದೇಜಿ ಓಡಿ ಬಾಬುನಿ ಅಜ್ಜಿ ಈ ಏಪನೆಗ್ಲ ಅರಮನೆಗೆ ಬರ್ಪಾರು ಎಂಗ್ಲನ್ ಬೈತಿನ ಪೂರ ತಮ್ಮನ ಮಲ್ತೊಂದು ಇರು ಪೋಪಾರು ಆಂಡ ಈ ಹೊಸತಾದ ಬೈದಲು ಎನ್ನ ಮನಸ್ಸಿಗೆ ಮಸ್ತ್ ಖುಷಿ ಕೊಡ್ತಲಿ ಇನ್ನ ಅಕ್ಕನ ಮಗಲು ಕಾಂಚನತ್ತ ಕಾಂಚನ ಅಂಚಾದು ಈರ್ ಪೋಲೆ ಕಾಂಚನ ಮೂಲೆ ಬುಡ್ದು ಪೋಡು ಈ ಈರ್ ಪೋಲೆ ಒಳ್ಳೆ ಮಗ ತಾಯಿ ಒಲ್ಲ ತೀರ್ ಪೋಲೆ ಅನ್ಬಿಟ್ಟು ಸಮಸ್ಯೆ ಅದು ಪನ್ಯ ಮಂಡೆ ಚಾಂಪಚ್ಚಿ ಯಾನ್ ಪೋಪೆ ಕೈ ಭಾಷೆ ಹಿಡಿದ ಅದನ್ನ ಪಾಂತಿರುದಿಲ್ಲ ಅಲ್ಲ ಕಂಡನಿ ಇಲ್ಲಲ್ಲ ಕಾಚದ ಗುಲ್ದೆ ಆಡ ಪಂಡ್ರೆ ಪಂತಿನ ಅಯ್ಯೋ ಅವ ಮಾತ ಬರ್ತಿ ಕಂಡನಿ ಬಡಿದೆ ಅವ ಮಾತ ಬರ್ತಿ ಇನಿ ಆನಾಲಿನ ಕುಲೆ ಬಂದೆ